नमो भगवते वासुदेवाय। ओम नमो भगवते वासुदेवाय। ओम नमो वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो जयामुदीरये। नष्टप्रायेषु अभद्रेषु प्रायेषु भद्रेषु नित्यं भागवत सेवया नित्यं भागवत सेवया भगवतिरुत्तमा श्लोके भगवद्गीता श्लोके भवति नैष्टिकी। भक्तिर्भवति नैष्ठिकी। पुरुषोन्दं विनिर्भिद्या पुरुषोडं विनिर्विद्या पुरुषोडं विनिर्भिद्या पुरुषोडं विनिर्विद्या यदा सौ सा विनिर्कृता यदा सौ सा विनिर्गता यथा सौ सा विनिर्गता यदा सौ सा विनिर्गता आत्मनोयनम् अन्विच्छन् आत्मनो यनमन्विच्छन् आत्मनोयनन्विच्छन् आत्मनो यनमन्विच्छन् अपोश्राक्षि शुचि शुचिः साक्षी सुचि अपोश्राक्षि शुचि शुचि साक्षी सुचि पुरुषोदं विनिर्भिद्यम् पुरुषोडं विनिर्विद्या यदा सौ स विनिर्गता यदा विनिर्गतः आत्मनो यनमन्विच्छन् आत्मनोयनमन्विच्छन् अपोस्राक्षि शुचि शुचि साक्षी सुचि पुरुषोडम् विनिर्भिद्यम् पुरुषोडं विनिर्विद्या पुरुषोडं विनिर्भिद्या पुरुषोडं विनिर्विद्या सौ सा विनिर्गता सा विनिर्गता आत्मनो यनमन्विच्छन् आत्मनोयनमन्विच्छन् अपोस्राक्षि शुचि शुचि अपोसाक्षी सुचि सुचि Repeat ma'am. पुरुषोडं विनिर्भिद्या यदा सौ स विनिर्गतः आत्मनो यनमन्विच्छन् अपोस्राक्षि शुचि शुचिः। हरे कृष्ण माता जी। हरे कृष्ण माता जी। श्लोक 10 पुरुषोडं विनिर्विद्य यदा सहसा विनिर्गतः आत्मनो यन अन्विष्य अपोस्राक्षि शुचि शुचिः। हरे कृष्ण माता जी। हरे कृष्ण माता जी। पुरुषोडम विनिर्विद्य यदा सौसा विगतः आत्मनो यनमन्विच्छन् अपोसाक्षि शुचि शुचिः। हरे कृष्ण माता जी। हरे कृष्ण माता जी। पुरुषोडं विनिर्विद्य यदा सा विनिर्गतः आत्मनो अन्यमर्चि मानित्वाना
साक्षी शुचि हरे कृष्ण माता जी पुरुषोंडम विनिर्विद्या यदा असौ स विनिर्गतः आत्मनात्मयनम् अनित्यनम् आसाक्षिता शुचि शुचि। हरे कृष्ण माता जी। हरे कृष्ण माता जी पुरुषोडम विनिर्विद्य यदा सौसा विनिर्गतः आत्मनो यनमन्विच्छन् अपो साक्षी शुचि शुचि। हरे कृष्ण। हरे कृष्ण माता जी पुरुषोडम विनिर्विद्य यदा सहसा विनिर्गतः आत्मनो यनम् अन्विच्छन् अपो साक्षी शुचि शुचिः। हरे कृष्ण। हरे कृष्ण माता जी पुरुषोडम विनिर्विद्या यदा सोसा विनिर्गता आत्मनो यनमन्विच्छन्न आपो साक्षी शुचि शुचि शुचि। हरे कृष्ण माता जी। हरे कृष्ण माता जी पुरुषोढं विनिर्विद्य यदा सौसा विनिर्गतः आत्मनो यनमन्विच्छन् अपो साक्षी शुचि शुचि। हरे कृष्ण माता जी। हरे कृष्ण माता जी पुरुषोडम विनिर्विद्या यदासौ यसा विनिर्गतः आत्मनो यनमन्विच्छन् अपो साक्षी शुचि शुचि। हरे कृष्ण माता जी। हरे कृष्ण माता जी पुरुषोडम विनिर्विद्या यदा सौसा विनिर्गता आत्मनो यनम् अन्विच्छन् अपो साक्षी शुचि शुचि। हरे कृष्ण माता। हरे कृष्ण माता जी पुरुषोडम विनिर्विद्य यदा सौसान् विनिर्गत आत्मनो यनमन्विश्च नपो साक्षी शुचि शुचि। हरे कृष्ण माता जी। हरे कृष्ण माता जी पुरुषोडम विनिर्विद्य यदा सौ न विनिर्गत आत्मनो यमन्विच्छन् अपो साक्षी शुचि शुचि। हरे कृष्ण। हरे कृष्ण माता जी पुरुषोडम विनिर्विद्य यदा सौसा विनिर्गता आत्मनो यनमन्विच्छन् अपो साक्षी शुचि शुचि। हरे कृष्ण माता जी। हरे कृष्ण माता जी पुरुषोडम विनिर्विद्यं विनिर्गता आत्मनो यनमन्विच्छन् अपो साक्षी साक्षी शुचि शुचि। हरे कृष्ण माता जी। हरे कृष्ण माता जी पुरुषोडम विनिर्विद्य यदा सौस विनिर्गतः आत्मनो यन्मन्विच्छन् अपो साक्षी शुचि शुचि। हरे कृष्ण। हरे कृष्ण माता जी पुरुषोड्यं हरे विनिर्वद्य यदा संसा विनिर्गता आत्मनो अयनम् अनिश्चन्न प्रभा साक्षी शुचि शुचि। हरे कृष्ण। हरे हरे कृष्ण कृष्ण माता माता जी जी श्लोक 10 हरे कृष्ण माता जी श्लोक 10 पुरुषोडम विनिर्भिद्य यदा सौस विनिर्गतः आत्मनो यनमन्विच्छन् अपो साक्षी शुचिः शुचिः। हरे कृष्ण। हरे कृष्ण माता जी पुरुषोडम विनिर्भिद्य यदा सौस विनिर्गतः आत्मनो यनमन्विच्छन् अपो साक्षी शुचि शुचि। हरे कृष्ण माता जी। हरे कृष्ण माता जी पुरुषो विद्या मित्त बोल माता जी मित्त बोल माता जाम विद्य यदोस्य स विनिर्गत आत्मनो यनो निश्चित साक्षी सुचित्तम। हरे कृष्ण माता जी। मित्तुपोण माता जी हरे कृष्ण माता जी मित्तुपोण हाँ श्लोक 10 पुरुषोडम विनिर्विद्य यदा सौसा विनिर्गतः आत्मानो यनमन्विच्छन्
साक्षी शुचि शुचिः। हरे कृष्ण माताजी। ಪುರುಷಃ ಪುರುಷಃ ಪರಮಪುರುಷನು ಪರಮ ಪರಮಾತ್ಮನು ಪರಮಾತ್ಮನು ಅಂಡಂ ಅಂಡಂ ಬ್ರಹ್ಮಾಂಡಗಳನ್ನು ವಿನಿರ್ಭಿದ್ಯ ಪ್ರತ್ಯೇಕವಾಗಿ ನೆಲೆಸುವಂತೆ ಮಾಡಿ ಪ್ರತ್ಯೇಕವಾಗಿ ನೆಲೆಸುವಂತೆ ಮಾಡಿ ಯದಾ ಯಾವಾಗ ಅಸೌ ಅವನೇ ಸಹ ಭಗವಂತನು ವಿನಿರ್ಗತ ಹೊರಬಂದನು ಆತ್ಮನಃ ಅವನ ಅಯನಂ ಸ್ಥಳದಲ್ಲಿ ಮಲಗುವಿಕೆಯನ್ನು ಅನ್ವಿಚ್ಛನ್ ಅಪೇಕ್ಷಿಸಿ ಅಪಹ ನೀರನ್ನು ಅಸ್ರಾಕ್ಷಿತ ಸೃಷ್ಟಿಸಿದನು ಶುಚಿ ಅತಿ ಪರಿಶುದ್ಧನು ಶುಚಿ ದಿವ್ಯವಾದ ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಭಾವಾರ್ಥ: ಜೀವಿಗಳು ಮತ್ತು ಎಲ್ಲ ಇತರ ಜೀವಿಗಳಿಗೆ ಸ್ವತಂತ್ರ ಮೂಲನಾದ ಪರಮಪ್ರಭು ಪರಮಾತ್ಮನನ್ನು ವಿಶ್ಲೇಷಿಸಿದ ಮೇಲೆ ಮುನಿಗಳು ಈಗ ಸಕಲ ಜೀವಿಗಳಿಗೆ ಏಕೈಕ ವೃತ್ತಿ ವ್ಯವಹಾರವಾದ ಭಕ್ತಿ ಸೇವೆಯ ಮುಖ್ಯ ಅಗತ್ಯವನ್ನು ನಿರೂಪಿಸುತ್ತಿದ್ದಾರೆ. ಪರಮಪ್ರಭು ಶ್ರೀಕೃಷ್ಣ ಅವನ ಸ್ವಾಂಶ ಭಾಗಗಳು ಹಾಗೂ ಸ್ವಾಂಶ ಭಾಗಗಳ ವಿಸ್ತರಣೆಗಳು ಪರಸ್ಪರ ಅಭಿನ್ನವಾಗಿವೆ. ಹಾಗೆ ಅವುಗಳ ಪ್ರತಿಯೊಂದರಲ್ಲಿಯೂ ಪರಮ ಸ್ವಾತಂತ್ರ್ಯ ಇದೆ. ಇದನ್ನು ಸಿದ್ಧಪಡಿಸಲು ಸುಖಮುನಿಗಳು ಪರೀಕ್ಷಿತ ಮಹಾರಾಜನಿಗೆ ಮಾತು ಕೊಟ್ಟಂತೆ ಭೌತಿಕ ಸೃಷ್ಟಿಯ ವಲಯದಲ್ಲಿಯೂ ಸಹ ದೇವೋತ್ತಮ ಪುರುಷನ ಪುರುಷಾವತಾರದ ಸ್ವಾತಂತ್ರ್ಯವನ್ನು ಇಲ್ಲಿ ವಿವರಿಸುತ್ತಾರೆ. ಭಗವಂತನ ಅಂತಹ ಚಟುವಟಿಕೆಗಳು ಕೂಡ ದಿವ್ಯವಾದುವು. ಆದ್ದರಿಂದ ಅವು ಕೂಡ ಪರಮಪ್ರಭುವಿನ ಲೀಲೆಗಳಾಗಿವೆ. ಭಗವಂತನ ಅಂತಹ ಲೀಲೆಗಳು ಭಕ್ತಿ ಸೇವಾ ಕ್ಷೇತ್ರದಲ್ಲಿ ಆತ್ಮ ಸಾಕ್ಷಾತ್ಕಾರಕ್ಕಾಗಿ ಶ್ರಾವಕರಿಗೆ ಬಹು ಸಹಾಯಕವಾಗುತ್ತದೆ. ಹಾಗಿದ್ದರೆ ಜಗತ್ತಿನಲ್ಲಿ ಎಲ್ಲಕ್ಕಿಂತ ಮಧುರವಾದ ಮಥುರಾ ಮತ್ತು ವೃಂದಾವನದ ಭೂಮಿಗಳಲ್ಲಿ ಭಗವಂತನು ಪ್ರದರ್ಶಿಸಿದ ದಿವ್ಯ ಲೀಲೆಗಳನ್ನು ಏಕೆ ಆಸ್ವಾದಿಸಬಾರದು ಎಂದು ಕೆಲವರು ವಾದಿಸಬಹುದು. ವೃಂದಾವನದಲ್ಲಿನ ಭಗವಂತನ ಲೀಲೆಗಳು ಶ್ರೇಷ್ಠ ಭಕ್ತರು ಆಸ್ವಾದಿಸಲು ಉದ್ದೇಶಿತವಾಗಿವೆ ಎಂದು ಶ್ರೀಲ ವಿಶ್ವನಾಥ ಚಕ್ರವರ್ತಿ ಠಾಕೂರರು ಉತ್ತರಿಸುತ್ತಾರೆ. ಭಗವಂತನ ಅಂತಹ ಪರಮ ದಿವ್ಯ ಲೀಲೆಗಳನ್ನು ಆರಂಭಿಕ ಭಕ್ತರು ಅಪಾರ್ಥ ಮಾಡಿಕೊಳ್ಳುತ್ತಾರೆ. ಆದ್ದರಿಂದ ಸೃಷ್ಟಿ ಸ್ಥಿತಿ ಮತ್ತು ಲಯಗಳಿಗೆ ಸಂಬಂಧಿಸಿದ ಭೌತಿಕ ವಲಯದಲ್ಲಿನ ಭಗವಂತನ ಲೀಲೆಗಳು ಪ್ರಾಕೃತರು ಅಥವಾ ಭಗವಂತನ ಲೌಕಿಕ ಭಕ್ತರಿಂದ ನಿಜವಾಗಿಯೂ ಆಸ್ವಾದನೀಯವಾಗಿರುತ್ತದೆ. ಶಾರೀರಿಕ ವ್ಯಾಯಾಮವನ್ನು ಮುಖ್ಯವಾಗಿ ಆಧರಿಸಿದ ಯೋಗ ಪದ್ಧತಿಯು ಅಸ್ತಿತ್ವದ ದೈಹಿಕ ಕಲ್ಪನೆಯಲ್ಲಿ ಅತ್ಯಾಸಕ್ತನಾದ ವ್ಯಕ್ತಿಗೆ ಉದ್ದೇಶಿತವಾಗಿರುವಂತೆ ಭೌತಿಕ ಜಗತ್ತಿನ ಸೃಷ್ಟಿ ಮತ್ತು ಲಯಗಳಿಗೆ ಸಂಬಂಧಿಸಿದಂತೆ ಭಗವಂತನ ಲೀಲೆಗಳು ಅತಿಯಾದ ಭೌತಿಕಾಸಕ್ತರಿಗೆ ಉದ್ದೇಶಿತವಾಗಿದೆ. ಆದ್ದರಿಂದ ಅಂತಹ ಐಕ ಜೀವಿಗಳಿಗೆ ಭಗವಂತನೊಂದಿಗೆ ಸಂಬಂಧಿಸಿದ ಭೌತಿಕ ನಿಯಮಗಳ ಮೂಲಕ ದೈಹಿಕ ಕ್ರಿಯೆಗಳು ಮತ್ತು ವಿಶ್ವ ಜಗತ್ತಿನ ಕ್ರಿಯೆಗಳು ಕೂಡ ಶಾಸನಕಾರ ದೇವೋತ್ತಮ ಪರಮ ಪುರುಷನನ್ನು ಅರಿತುಕೊಳ್ಳುವುದಕ್ಕಾಗಿ ಸೇರಿಸಲಾಗಿದೆ. ವಿಜ್ಞಾನಿಗಳು ಭೌತಿಕ ಕ್ರಿಯೆಗಳನ್ನು ಭೌತಿಕ ನಿಯಮದ ಹಲವು ತಾಂತ್ರಿಕ ಶಬ್ದಗಳಿಂದ ವಿವರಿಸುತ್ತಾರೆ. ಆದರೆ ಅಂತಹ ಅಂಧ ವಿಜ್ಞಾನಿಗಳು ಶಾಸನಕಾರನನ್ನೇ ಮರೆಯುತ್ತಾರೆ. ಶ್ರೀಮದ್ಭಾಗವತವು ಶಾಸನಕಾರರನ್ನು ಸೂಚಿಸುತ್ತದೆ. ಒಬ್ಬನು ಜಟಿಲ ಯಂತ್ರದ ಅಥವಾ ವಿದ್ಯುಜ್ಜನಕ ಯಂತ್ರದ ತಾಂತ್ರಿಕ ವ್ಯವಸ್ಥೆಯಿಂದ ವಿಸ್ಮಿತನಾಗಬಾರದು. ಬದಲಾಗಿ ಅವನು ಅಷ್ಟು ಅದ್ಭುತವಾಗಿ ಕೆಲಸ ಮಾಡುವ ಯಂತ್ರವನ್ನು ಸೃಷ್ಟಿಸಿದ ಯಂತ್ರಶಿಲ್ಪಿಯನ್ನು ಹೊಗಳಬೇಕು. ಅದು ಭಕ್ತ ಮತ್ತು ಭಕ್ತರಲ್ಲದವರ ನಡುವಣ ವ್ಯತ್ಯಾಸವಾಗಿದೆ. ಭಕ್ತರು ಭೌತಿಕ ನಿಯಮಗಳನ್ನು ನಿರ್ದೇಶಿಸುವ
ಭಗವಂತನನ್ನು ಸ್ತುತಿಸುತ್ತಾರೆ. ಭಗವದ್ಗೀತೆಯಲ್ಲಿ 9.10 ಭೌತಿಕ ಪ್ರಕೃತಿಯ ಮೇಲೆ ಭಗವಂತನ ನಿರ್ದೇಶನವನ್ನು ಹೀಗೆ ವಿವರಿಸಲಾಗಿದೆ. ಹರೇ ಕೃಷ್ಣ ಹರೇ ಮಾತಾಜಿ. ಕೃಷ್ಣ ಮಾತಾಜಿ. ಆಶಾ ಮಾತಾಜಿ ಕಂಟಿನ್ಯೂ. ಹರೇ ಕೃಷ್ಣ ಮಾತಾಜಿ. ಮಯಾಧ್ಯಕ್ಷೇಣ ಪ್ರಕೃತಿ ಸೂಯತೆ ಸಚರಾಚರಂ ಹೇತುನಾನೇನ ಕೌಂತೆಯ ಜಗದ್ವಿಪರಿವರ್ತತೆ. ಭೌತಿಕ ನಿಯಮಗಳಿಂದ ತುಂಬಿರುವ ಭೌತಿಕ ಪ್ರಕೃತಿಯು ನನ್ನ ವಿವಿಧ ಶಕ್ತಿಗಳಲ್ಲಿ ಒಂದಾಗಿದೆ. ಆದ್ದರಿಂದ ಅದು ಸ್ವತಂತ್ರವೂ ಅಲ್ಲ, ಕುರುಡೂ ಅಲ್ಲ, ಏಕೆಂದರೆ ನಾನು ದಿವ್ಯವಾಗಿ ಸರ್ವಶಕ್ತನಾಗಿದ್ದೇನೆ. ಭೌತಿಕ ಪ್ರಕೃತಿಯ ಮೇಲೆ ಕೇವಲ ನನ್ನ ನೋಟದಿಂದ ಅದರ ನಿಯಮಗಳು ಅದ್ಭುತವಾಗಿ ಕೆಲಸ ಮಾಡುತ್ತವೆ. ಭೌತಿಕ ನಿಯಮಗಳ ಕ್ರಿಯೆ ಮತ್ತು ಪ್ರತಿಕ್ರಿಯೆಗಳು ಆ ಉದ್ದೇಶಕ್ಕಾಗಿ ಕೆಲಸ ಮಾಡುತ್ತವೆ ಮತ್ತು ಹಾಗೆ ಭೌತಿಕ ಪ್ರಪಂಚವು ಮತ್ತೆ ಮತ್ತೆ ಸೃಷ್ಟಿಯಾಗುತ್ತದೆ, ಪಾಲಿತವಾಗುತ್ತದೆ ಮತ್ತು ನಾಶವಾಗುತ್ತದೆ. ಹಾಗಾದರೂ ಅಲ್ಪಜ್ಞಾನಿಗಳಾದ ಮಾನವರು ವೈಯಕ್ತಿಕ ಶರೀರ ರಚನೆಯಲ್ಲಿ ಮತ್ತು ವಿಶ್ವ ಅಭಿವ್ಯಕ್ತಿಯಲ್ಲಿ ಭೌತಿಕ ನಿಯಮಗಳನ್ನು ಅಭ್ಯಾಸ ಮಾಡಿ ಚಕಿತರಾಗುತ್ತಾರೆ. ಭೌತಿಕ ನಿಯಮಗಳು ಯಾವುದೇ ಆಧ್ಯಾತ್ಮಿಕ ನಿಯಂತ್ರಣವಿಲ್ಲದೆ ಸ್ವತಂತ್ರವಾಗಿವೆ ಎಂದು ತಿಳಿದುಕೊಂಡು ಮೂರ್ಖರಂತೆ ಅವರು ಭಗವಂತನ ಅಸ್ತಿತ್ವವನ್ನು ಅಲ್ಲಗಳೆಯುತ್ತಾರೆ. ಈ ಮೂರ್ಖತನಕ್ಕೆ ಭಗವದ್ಗೀತೆಯು 9.11 ಮುಂದಿನ ಪದಗಳಲ್ಲಿ ಉತ್ತರಿಸುತ್ತದೆ. ಅವಜಾನಂತಿ ಮಾಮೂಢ ಮಾನುಷಿಂ ತನ್ಮಾಶ್ರಿತಂ ಪರಂಭಾವ ಅಜಾನಂತು ಮಮ ಭೂತಮಯೇಶ್ವರಂ. ಮೂರ್ಖ ಜನರು, ಮೂಢರು ದೇವೋತ್ತಮ ಪುರುಷನನ್ನು ಅವನ ನಿತ್ಯ ಜ್ಞಾನಾನಂದ ರೂಪದಲ್ಲಿ ತಿಳಿದಿಲ್ಲ. ಮೂರ್ಖ ಮನುಷ್ಯನು ಭಗವಂತನ ದಿವ್ಯ ಶರೀರವನ್ನು ತನ್ನ ಶರೀರದಂತೆಯೇ ಎಂದು ಭಾವಿಸುತ್ತಾನೆ. ಆದ್ದರಿಂದ ಭೌತಿಕ ನಿಯಮಗಳ ವರ್ತನೆಯಲ್ಲಿ ಅಗೋಚರನಾದ ಭಗವಂತನ ಅಪರಿಮಿತ ನಿಯಂತ್ರಣ ಬಲವನ್ನು ಅವನು ಯೋಚಿಸಲಾರ. ಹಾಗಿದ್ದರೂ ಭಗವಂತನು ತನ್ನ ಸ್ವಂತ ಶಕ್ತಿಯಿಂದ ಸ್ವಯಂ ಅವತರಿಸಿದಾಗ ಜನಸಾಮಾನ್ಯರ ಬರಿಗಣ್ಣಿಗೆ ಗೋಚರಿಸುತ್ತಾನೆ. ಶ್ರೀಕೃಷ್ಣನು ಸ್ವಯಂ ತಾನಿರುವಂತೆಯೇ ಅವತರಿಸಿದನು ಮತ್ತು ಸ್ವತಃ ಭಗವಂತನಂತೆ ಬಹು ಅದ್ಭುತ ಪಾತ್ರಗಳನ್ನು ಮಾಡಿದನು. ಭಗವದ್ಗೀತೆಯು ಅಂತಹ ಅದ್ಭುತ ಕಾರ್ಯಗಳಿಗೆ ಮತ್ತು ಜ್ಞಾನಕ್ಕೆ ಸಂಬಂಧಿಸಿದೆ. ಆದರೂ ಮೂರ್ಖ ಮಾನವರು ಶ್ರೀಕೃಷ್ಣನನ್ನು ಪರಮಪ್ರಭು ಎಂದು ಅಂಗೀಕರಿಸುವುದಿಲ್ಲ. ಸಾಮಾನ್ಯವಾಗಿ ಅವರು ಭಗವಂತನ ಅತಿ ಸೂಕ್ಷ್ಮ ಮತ್ತು ಅನಂತ ಲಕ್ಷಣಗಳನ್ನು ಪರಿಗಣಿಸುತ್ತಾರೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಧನ್ಯವಾದ. ಎಸ್, ಶಶಿಕಲಾ ಮಾತಾಜಿ ಕಂಟಿನ್ಯೂ ಮಾಡ್ತಾರೆ. ಹರೇ ಕೃಷ್ಣ ಮಾತಾಜಿ. ಏಕೆಂದರೆ ಅವರು ಸ್ವತಃ ಅತಿ ಸೂಕ್ಷ್ಮ ಅಥವಾ ಅನಂತವಾಗಲಾರರು. ಆದರೆ ಭಗವಂತನ ಅನಂತ ಮತ್ತು ಅತಿ ಸೂಕ್ಷ್ಮ ಆಕಾರಗಳು ಅವನ ಅತ್ಯುನ್ನತ ಮಹಿಮೆಗಳಲ್ಲವೆಂಬುದನ್ನು ತಿಳಿಯಬೇಕು. ಅನಂತ ಪ್ರಭುವು ನಮ್ಮಲ್ಲಿ ಒಬ್ಬನಾಗಿ ಗೋಚರಿಸಿದಾಗ ಭಗವಂತನ ಅತಿ ಅದ್ಭುತ ಅಭಿವ್ಯಕ್ತಿಯ ಶಕ್ತಿ ಪ್ರಕಟವಾಗುತ್ತದೆ. ಆದರೂ ಅವನ ಚಟುವಟಿಕೆಗಳು ಪರಿಮಿತ ಜೀವಿಗಳಿಂದ ಭಿನ್ನವಾಗಿದೆ. 7ನೇ ವಯಸ್ಸಿನಲ್ಲಿ ಪರ್ವತವನ್ನು ಎತ್ತುವುದು, ಪರಮ ಯೌವನದಲ್ಲಿ 16,000 ಪತ್ನಿಯರನ್ನು ಮದುವೆಯಾಗುವುದು ಅವನ ಅನಂತ ಶಕ್ತಿಯ ಕೆಲವು ಉದಾಹರಣೆಗಳಾಗಿವೆ. ಆದರೆ ಮೂಢರು ಅವುಗಳನ್ನು ನೋಡಿದ ಅಥವಾ ಕೇಳಿದ ನಂತರ ಅವನ್ನು ಕಟ್ಟುಕತೆಗಳೆಂದು ಅಲ್ಲಗೆಳೆಯುತ್ತಾರೆ ಮತ್ತು ಭಗವಂತನನ್ನು ತಮ್ಮ ಹಾಗೆ ಒಬ್ಬನೆಂದು ತಿಳಿಯುತ್ತಾರೆ. ಪ್ರಭು ಶ್ರೀಕೃಷ್ಣನು ತನ್ನ ಸ್ವಶಕ್ತಿಯಿಂದ ಮಾನವ ರೂಪದಲ್ಲಿದ್ದರೂ ಸಹ ಪರಮ ನಿಯಂತ್ರಕನಂತೆ ಪೂರ್ಣ ಶಕ್ತಿಯುಳ್ಳ ಪರಮ ಪ್ರಭುವೇ ಆಗಿದ್ದಾನೆಂಬುದನ್ನು ಅವರು ತಿಳಿಯಲಾರರು. ಆದರೆ ಗುರು ಶಿಷ್ಯ ಪರಂಪರೆಯ ದಾರಿಯ ಮೂಲಕ ಶ್ರೀಮದ್ಭಾಗವತದಲ್ಲಿ ಅಥವಾ ಶ್ರೀಮದ್ಭಗವದ್ಗೀತೆಯಲ್ಲಿರುವ ಭಗವಂತನ ಸಂದೇಶಗಳನ್ನು ವಿನೀತರಾಗಿ ಶ್ರವಣ ಮಾಡಿದರೆ ಭಗವಂತನ ಶುದ್ಧ ಭಕ್ತರ ಅನುಗ್ರಹದಿಂದ ಮೂಢರು ಕೂಡ ಭಗವಂತನ ಭಕ್ತರಾಗುತ್ತಾರೆ. ಈ ಕಾರಣದಿಂದಲೇ ಭಗವದ್ಗೀತೆಯಲ್ಲಿ ಅಥವಾ ಮದ್ಭಾಗವತದಲ್ಲಿ ಭೌತಿಕ ಜಗತ್ತಿನಲ್ಲಿನ ಭಗವಂತನ ಲೀಲೆಗಳನ್ನು ಅಲ್ಪಜ್ಞಾನಿಗಳಾದ ಮಾನವರ ಲಾಭಕ್ಕಾಗಿ ವರ್ಣಿಸಲಾಗಿದೆ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕಯಾ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿವೇದಾಂತ ಸ್ವಾಮಿನಿತಿ ನಾಮಿನೆ. ನಮಸ್ತೆ ಸಾರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣೆ. जय श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासदि गौर भक्त वृंदा. हरे कृष्ण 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 हरे हरे, हरे राम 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 हरे हरे. पुरुषोन्नं विनिर्भिद्य यदा सौ सा विनिर्गता.
यदा यदा सोऽसा सौसा विनिर्गतः विनिर्गतः आत्मनोऽयमन्विच्छन् आत्मनोऽयमनमन्विच्छन् अपोश्राक्षी च शुचि आत्मो साक्षी शुचि शुचिः ಅನುವಾದ. ವಿವಿಧ ಬ್ರಹ್ಮಾಂಡಗಳನ್ನು ಬೇರ್ಪಡಿಸಿ ನಂತರ ಭಗವಂತನ ಅದ್ಭುತ ವಿಶ್ವರೂಪ ಮಹಾವಿಷ್ಣು ಪರಮ ಪುರುಷಾವತಾರಗಳ ಸ್ಥಾನವಾದ ಕಾರಣೋದಕ ಸಮುದ್ರದಿಂದ ಹೊರಬಂದು ಸೃಷ್ಟಿಸಿದ ಪವಡಿಸಲು ಅಪೇಕ್ಷಿಸಿ ಪ್ರತ್ಯೇಕವಾದ ಪ್ರತಿಯೊಂದಿಸಿದನು. ಹರೇ ಕೃಷ್ಣ. ಸೊ ಮುಲ್ಪ ನಮ್ಮ ತುದಿತ ಇಂಚ ಭಗವಂತ ಫಸ್ಟ್ ದೇವತೆ ಬೊಕ್ಕ ರಾಮನದ ಬಗ್ಗೆ ಶುಕದೇವ ಗೋಸ್ವಾಮಿ ಪನ್ಪೇರು ಐತ ಬೊಕ್ಕ ಆರ್ ಪನ್ಪೇರು ಭಗವಂತ ಆರ್ ಸ್ವತಂತ್ರವಾದುಲ್ಲೇರು ಕರೆಕ್ಟ್ ಮುಕುಲ ಇರುವೆರೆಡ್ದು ಸ್ವತಂತ್ರ ಬೊಕ್ಕ ಒಂದು ಜೀವಾತ್ಮ ಅವು ದೇವತೆ ಆವಡು ಔರ್ ಒವ್ವೇ ಒಂಜಿ ಶರೀರ ಉಪ್ಪಡು ಮಾತೆಲ್ಲ ಭಗವಂತನ ಮಿತ್ ಅವಲಂಬಿತ. ಸೊ ಬೊಕ್ಕ ಭಗವಂತ ಸ್ವರಾಟ್ ರೈಟ್. ಫಸ್ಟ್ ಶ್ಲೋಕ ಶ್ರೀಮದ್ ಭಾಗವತಮ್ದು ಅಲ್ಪ ಭಗವಂತಗ ಏನ ಪಂಡ ವ್ಯಾಸದೇವೇರು ಭಗವಂತ ಪ್ರೇಮ ಅಲ್ಪೇರು ಅಲ್ಪ ಆರ್ ಪನ್ಪೇರು ಅಭಿಜ್ಞಾ ಸ್ವರಾಟ್ ಭಗವಂತಗ ರಡ್ ಒಂದು ಪನ್ಪೇರು ಆರ್ ಪನ್ಪೇರು ಅಭಿಜ್ಞಾ ಸ್ವರಾಟ್ ಜನ್ಮಾದ್ಯಸಯತೋ ನ್ಯವತಿ ತರತ ಚಾತೇಶು ಅಭಿಜ್ಞಾ ಸ್ವರಾಟ್. ಸೊ ಅಭಿಜ್ಞಾ ಬೊಕ್ಕ ಸ್ವರಾಟ್ ಒಂದು ರಡ್ ಫುಲ್ಲಿ ಕಾಗ್ನಿಸೆಂಟ್ ಭಗವಂತ ಫುಲ್ ಅಲ್ಲರ್ ನಮಕ್ ಗೊತ್ತಿಪ್ಪು ನಮ್ಮ ಈಶೋಪನಿಷದ್ಲ ಪನ್ಪೇರ್ ಪೂರ್ಣಮಿದಂ ಪೂರ್ಣಾತ್ ಪೂರ್ಣಮ ಗಚ್ಚತೆ. ಸೊ ಭಗವಂತ ಓಂ ಪೂರ್ಣಮಿದಂ ಆರ್ ಸ್ವಂತ ಆರ್ ಪೂರ್ಣವಾದುಲ್ಲೇರ್ ಅದ್ರ ದಾದಂಡಲ ಪೋವಡ್ ದಾದಂಡಲ ಬರಡೆ ಏನಂಡಲ ಮೈನಸ್ ಪ್ಲಸ್ ಆಪುಂಡ ಭಗವಂತಡ್ ಓ ಭಗವಂತ ಐತ ಅದ್ನ ಅನೇಕ ಬ್ರಹ್ಮಾಂಡನ್ ಮಲ್ತೇರು ಓ ಭಗವಂತನ ಎನರ್ಜಿ ಕಮ್ಮಿ ಆಗ್ತುಂಡು ಅಂಚನ ಭಗವಂತನ ಕ್ಯಾಲ್ಕುಲೇಷನ್ ನೋ. ಏನ ಪಂಡ ಒಂಜ್ ಎಕ್ಸಾಂಪಲ್ ನಮಕ್ ನಮ್ಮ ಭಕ್ತಿ ಶಾಸ್ತ್ರ ಟೀಚರ್ ಆರೊಂಜ್ ಕೊರೊಂದಿತ್ತರ ಎಕ್ಸಾಂಪಲ್ ಏನ ಪಂಡ ನಮ್ಮ ಮ್ಯಾಥ್ಸ್ ಹೋಲ್ ನಂಬರ್ಸ್ ಮತ್ತೆ ಉಂಡತಿ ಈವನ್ ನಂಬರ್ಸ್ ಹೋಲ್ ನಂಬರ್ಸ್ ಆಡ್ ನಂಬರ್ಸ್ ಐಟ್ ಒಲ್ಪ ಮುಟ್ಟೊಲಿರೆಗ್ ಹೋಲ್ ನಂಬರ್ಸ್ 1 2 3 ಅಂಚ ಏತ್ ಮುಟ್ಟೊಲಿ ವಾಟ್ ಈಸ್ ದ ಲಾಸ್ಟ್ ನಂಬರ್? 9. ನೋ 9 ಐಬೊಕ 10 ಉಂಡು 11 ಉಂಡು ಅಂಚೆ ಏತ್ ಮುಟ್ಟೊಲಿ ಫುಲ್ ಲೆಕ್ಕದ ಅಂತಿನಾತ್ ಅನ್ಕೌಂಟೇಬಲ್ ಅನ್ಕೌಂಟೇಬಲ್ ಆರ್ ಇನ್ಫಿನಿಟಿ ಕರೆಕ್ಟ್. ಈ ರೈಟ್ ಇಡ್ದು ಪನ್ಪೆ ಅವು ಇನ್ಫಿನಿಟಿ ಇಡ್ದು 10 ನಂಬರ್ಸ್ ಗೆತ್ತೊನ್ ಮ್ಯಾನ್ ಅವು ಕಮ್ಮಿ ಆಪುಂಡ ಇನ್ಫಿನಿಟಿ ಇಜ್ಜಿ ನಿಜಿ 10 ನಂಬರ್ಸ್ ಟೆಕ್ಸ್ಟ್ ಆಡ್ ಮಲ್ಪ ಅನ್ಪನ್ಪ ಐಟ್ ಜಾಸ್ತಿ ಆಪುಂಡ ಅವು ಇನ್ಫಿನಿಟಿ ಇಡ್ದು ಇಜ್ಜಿ ಇನ್ಫಿನಿಟಿ ಇಸ್ ಇನ್ಫಿನಿಟಿ ಕರೆಕ್ಟಾ. ಕೌಂಟ್ಲೆಸ್ ಇಸ್ ಕೌಂಟ್ಲೆಸ್ ಇರ್ ಕೌಂಟ್ಲೆಸ್ ನಂಬರ್ ಆಡ್ ಮಲ್ಪುಲ ಆರ್ ಮೈನಸ್ ಮಲ್ಪುಲ ಜಾಸ್ತಿ ಕಮ್ಮಿ ಆಪುಜಿ ಅಂಚನೆ ಭಗವಂತ ಇಸ್ ಇನ್ಫಿನಿಟಿ ಇಸ್ ಎನರ್ಜಿ ಆರ್ನ ಒಂಜಿ ಲೀಲೆ ಆವಡ್ ಆಡ್ನ ಶಕ್ತಿ ಆವಡ್ ಅಪರಿಮಿತ ಶಕ್ತಿ ಐಕೆ ಇರ್ ಆಡ್ ಆವಡ್ ಮೈನಸ್ ಆವಡ್ ಇಟ್ ಡಸಂಟ್ ಮ್ಯಾಟರ್. ಸೊ ಅಭಿಜ್ಞ ಬೊಕ್ಕ ಸ್ವರಾಟ್ ಪಂಡ ಏನ ಅರ್ಥ? ಸ್ವರಾಟ್ ಫ್ರೀಡಮ್ ಸ್ವತಂತ್ರ ಫುಲ್ಲಿ ಇಂಡಿಪೆಂಡೆಂಟ್. ಕೃಷ್ಣ ಏನೆಲ್ಲ ಮಿತ್ ಡಿಪೆಂಡ್ ಆದಿಜ್ಜರ್ ನಮ ಪನ್ಪ ಪತ್ರಂ ಪುಷ್ಪಂ ಫಲಂ ತೋಯಂ ಭಗವಂತ ಭೋಗದೇ ಇಲ್ಲ ಬಟ್ ಕೃಷ್ಣ ನಮ್ಮ ಭೋಗದ ಮಿತ್ ಡಿಪೆಂಡ್ ಆದುಲ್ಲೇರ? ಇಸ್ ಕೃಷ್ಣ ಡಿಪೆಂಡ್ ಆನ್ ಎನಿಬಡಿ? ಏನನ ಮಿತ್ ಡಿಪೆಂಡ್ ಆದುಲ್ಲೇರ ಯಾರು? ನಮ ಕೃಷ್ಣನ ಮಿತ್ ಡಿಪೆಂಡ್ ಆದುಲ್ಲ. ಸೊ ನಮ ಸೇವೆ ಮಲ್ಪಂದೆ ಕುಲ್ಲು ಅವು ನಮ್ಮ ತಪ್ಪು ಪಂಡ ನಮ್ಮ ಲಾಸ್. ಯಾನ್ ಭಗವಂತನ ಭಕ್ತಿ ಸೇವೆ ಮಲ್ಪುಜಿ ಎನ್ನ ಲಾಸ್ ಭಗವಂತಗೇನ ಲಾಸ್ ಇಜ್ಜಿ. ಸೊ ಭಗವಂತಗೇನ ಲಾಸ್ ಇಜ್ಜಿ ಇರು ಭೋಗನ್ ದೀಪಾರು ಇರು ಇಂಚನೆ ತಿನ್ಪಾರು ನೋ ಲಾಸ್ ಫಾರ್ ಕೃಷ್ಣ.
ಕೃಷ್ಣ ಇಸ್ ಕಂಪ್ಲೀಟ್ಲಿ ಇಂಡಿಪೆಂಡೆಂಟ್. ಅದಕ್ಕೋಸ್ಕರ ಕೃಷ್ಣಗ ಪಿದ ಹಿಡ್ದೇನ ಖುಷಿ ಬರೋಡಂದಿದ್ವಿ ಆತ್ಮಾರಾಮ. ಆತ್ಮಾರಾಮ ಮುನೆ. ಸೊ ಆತ್ಮಾರಾಮ ಕೃಷ್ಣ ಇಸ್ ಕಂಪ್ಲೀಟ್ಲಿ ಸೆಲ್ಫ್ ಆರ್ನನೇ ಉಳ್ಳಾಯ್ ಆತ್ಮ ಆರಾಮ. ರಾಮ ಪಂಡ ಅರ್ಥ ಎಂಚಿನ ಇತಿ ರಮಂತಿ ರಾಮ ಪಂಡ ಕೃಷ್ಣ ಆಕರ್ಷಣೆ ಅಂಡ ರಾಮ ಇಕಲ್ ಹರೇ ಕೃಷ್ಣ ಮಹಾಮಂತ್ರನ್ ಪನ್ಪ ರೈಟ್. ರಾಮ ವರ್ಡ್ ಹರೇ ರಾಮ ಬರ್ಪುಂಡ್. ರಾಮ ಪಂಡ ಏನ ಬಲರಾಮ್ ಇಕ್ಲೆಗ್ ಅರ್ಥ ಗೊತ್ತುಕೊಡು ಮಹಾಮಂತ್ರದ. ನೋ ಬಲರಾಮ್ ಎಸ್, ಬಟ್ ಅವ್ ಮೀನಿಂಗ್ ಎಂಚಿನ ರಾಮದ ವರ್ಡ್ ಬಲರಾಮ್ ಪರಶುರಾಮ್ ರಾಮ ಏನವು ರಾಮ ಪಂಡ ಆನಂದ ಕೊರ್ಪಿನ್ ಖುಷಿ ಆನಂದನು ಕೊರ್ಪುನಕ ಆನಂದ. ಅದಕ್ಕೆ ಪಿದ ಇದು ನಮಕ್ ಆನಂದ ಪಿದ ಹಿಡ್ದು ಬರೋದು ಎಕ್ಸ್ಟರ್ನಲ್ ಸೋರ್ಸ್. ಅಕಲ್ ನಮ ಖುಷಿ ಕೊಂಡ ಮಾತ್ರ ನಮಕ್ ಖುಷಿ ಆಪುನ. ನಮ ಉಲ್ಲ ಹಿಡ್ದು ಖುಷಿ ಇಜ್ಜಿ. ಬಟ್ ಕೃಷ್ಣ ಇಸ್ ಸೋ ಹ್ಯಾಪಿ ಬೈ ಹಿಮ್ಸೆಲ್ಫ್. ಅರೆಗೇನ ಪಿದ ಹಿಡ್ದು ಏನಲ್ಲ ಈರಿನಿ ಪೂ ಕೊರಿಯರ ಐಕೋಸ್ಕರ ಕೃಷ್ಣ ಖುಷಿ ಆಯ್ರೆ ಎಲ್ಲ ಪೂ ಕೊರ್ತು ಜರ ಐಕ್ ಮಸ್ತ್ ದುಃಖಡುಲ್ಲೇರ್. ನೋ, ಕೃಷ್ಣ ಇಸ್ ಆತ್ಮಾರಾಮ. ಸೊ ಅಂಚನೆ ಅದಕ್ಕೋಸ್ಕರ ಪ್ರತಿ ಒಂಜಿ ಬೇತೆ ಬೇತೆ ಅವತಾರ ಇರ್ತುಲೆ ರಾಮ ಪನ್ಪಿನ ವರ್ಡ್ ಬರ್ಪುಂಡು. ಬಿಕಾಸ್ ಕೃಷ್ಣ ದೇವೋತ್ತಮ ಪರಮ ಪುರುಷೇಪಲ ಆತ್ಮಾರಾಮ ಈಸ್ ವೆರಿ ಹ್ಯಾಪಿ ಬೈ ಹಿಮ್ಸೆಲ್ಫ್. ಸೊ ಮುಲ್ಪ ಇತ್ತ ಏನ ಪನ್ನೊಂದುಲ್ಲೇರ್ ಅಲ್ಪ ಇತ್ತ ಪ್ರಭುಪಾದ್ ಬರೆಯೊಂದುಲ್ಲೇರ್ ಭಗವಂತ ಬೊಕ್ಕ ಭಗವಂತನ ಬೇತೆ ಬೇತೆ ಅವತಾರ ಅವು ಡಿಫ್ರೆಂಟ್ ಆತ್. ಒಂದೇನು ಬ್ರಹ್ಮ ಸಂಹಿತಡೆ ಬರತಾರ ಏನ ಅಂದ್ ಏನ ಒಂಜಿ ಶಬ್ದನ್ ಯೂಸ್ ಮಾಡ್ತಾರ. ಅದ್ವೈತ ಮಚ್ಯುತ ಮನಾದಿ ಮನಂತ ರೂಪಂ. ಕರೆಕ್ಟಾ? ಅಲ್ಪ ಅದ್ವೈತ ಪಂದ್ ಬರ್ಪುಂಡು. ಒಂದು ಅದ್ವೈತ ఒక ಮಾಯವಾದ ಅದ್ವೈತ ಡಿಫ್ರೆನ್ಸ್ ಉಂಡ? ಬ್ರಹ್ಮ ಸಂಹಿತಡ್ ಅದ್ವೈತ ಮಚ್ಯುತ ಮನಾದಿ ಮನಂತ ರೂಪಂ ಅಂದ್ ಬರ್ಪುಂಡು. ಸೊ ಅವು ಅದ್ವೈತ ಪಂಡ ಅರ್ಥ ಎಂಚಿನ ಅವು ಮಾಯಾವಾದದಕ್ಕಲ್ನ ಅದ್ವೈತದ ಡಿಫ್ರೆಂಟ್, ಅದ್ವೈತ ತತ್ವದ ಡಿಫ್ರೆಂಟ್. ಎಸ್ ಅಪಗಂಡದಾದ ಅದ್ವೈತ ಪಂಡ ಮುಲ್ಪ ಬ್ರಹ್ಮ ಸಂಹಿತಡ್ ಅಪರಿಮಿತದು ಅದ್ವೈತ ಮೀನಿಂಗ್ ಇಸ್ ಸೇಮ್. ಅದ್ವೈತ ಪಂಡ ಏನ ಮಾಯವಾದಿನಕುಲು ಬನ್ಪಿನಿ ದೇವೆರ್ಲ ನಮ್ಮಲ ಒಂಜಿಂದ ಅಂಚ ಬಟ್ ನೆಟ್ ಭಗವಂತ ಆರು ಭಗವಂತ ಬೊಕ್ಕ ಏರು ದ್ವೈತ ಪಂಡ ರಡ್ಡು ಕೊಡಲ್ಪ ಆರ್ನ ದೇಹ ಉಂದು ಆರ್ನ ಪೂರ ಉಂದು ಅದ್ವೈತ ಆದ್ಯಂ ಅನಂತ ರೂಪಂ. ಭಗವಂತನ ಬೇತೆ ಬೇತೆ ರೂಪ ಉಂಡು. ಕರೆಕ್ಟಾ? ನಮ್ಮ ತೂಪ ಬೇತೆ ಬೇತೆ ಪುದಾರ್ ಉಂಡು ಭಗವಂತನ ಬೇತೆ ಬೇತೆ ರೂಪ ಉಂಡು. ಬಟ್ ಅವು ಇತ್ತ ಭಗವಂತ ದಶಾವತಾರ ಶ್ಲೋಕಡ್ ಜಯದೇವ್ ಗೋಸ್ವಾಮಿ ಬರಪೇರ್ ಏನಂದ್ ಬರಪೇರ ಬೇತೆ ಬೇತೆ ಕೇಶವಧೃತ ನರಹರಿ ರೂಪ, ಕೇಶವಧೃತ ಕೂರ್ಮ ಶರೀರ, ಕೇಶವಧೃತ ಶೂಕರ ರೂಪ. ಸೊ ಬಟ್ ಅವು ಶೂಕರ ಬೊಕ್ಕ ಕೃಷ್ಣ ಬೇತನ ಅವು ಶೂಕರ ರೂಪ ಭಗವಂತನ ವರಾಹ ರೂಪ ಬೊಕ್ಕ ಭಗವಂತ ಬೇತನ ಕೃಷ್ಣನ ನೋ ನಾಟ್ ಡಿಫ್ರೆಂಟ್. ಮತ್ತೆ ಅಲ್ಪ ಅದ್ವೈತ ಪನ್ಪುನ ಸಮ. ಬಟ್ ಮಾಯಾವಾದದಕ್ಕಲ ಅದ್ವೈತ ತತ್ವ ಏನು ಉಂಡುತ್ತಲೆ ಅದ್ವೈತ ತತ್ವ ಶಂಕರಾಚಾರ್ಯ ಕೋತಿನ ಅವು ದಟ್ ಈಸ್ ನಾಟ್ ಅಕ್ಸೆಪ್ಟಬಲ್. ಅವು ರಾಂಗ್. ಏನಕ್ಕ ಅಲ್ಪ ನಮನು ಬೊಕ್ಕ ಭಗವಂತನ ಒಂಜಿ ಅಂತ ಪನದಿಲ್ಲ. ನೋ, ದಟ್ಸ್ ನಾಟ್ ಟ್ರೂ. ಭಗವಂತನ ರೂಪ ಅಲ್ಪ ಬೇತೆ ಬೇತೆ ಭಗವಂತನ ರೂಪ ಉಂಡು. ಏತೋ ಒಂಜಿ ಅವತಾರ ಉಂಡು. ಓ ಮಾತ ಅವತಾರ, ಲೀಲಾವತಾರ, ಪುರುಷಾವತಾರ, ಶಕ್ತ್ಯಾವೇಶ ಅವತಾರ, ಯುಗಾವತಾರ, ಭಗವಂತನ ಬೇತೆ ಬೇತೆ ರೂಪ ಉಂಡು. ಬಟ್ ಕರೆಕ್ಟ್. ಸೊ ಅವನ್ನೇ ಮುಲ್ಪ ಬ್ರಹ್ಮ ಸಂಹಿತಡ್ಲ ಪನೊಂದುಲ್ಲೇರ್. ಸೊ ಭಗವಂತನ ರೂಪ ಭಗವಂತ ಬೇತೆ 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 ಅನಂತ ರೂಪನಾರ್ ಏತೊನ್ವೇರ್. ಸೊ ಭಗವಂತನ ನಾಮಗ್ ఒక ಭಗವಂತಗೆ ಡಿಫ್ರೆನ್ಸ್ ಇಜ್ಜಿ. ಏನ ಪನ್ಪೇರ್ ಶಿಕ್ಷಾಷ್ಟಕಂಡ್ ಏನ ಅಂತ ಪನ್ಪೇರ್ ಭಗವಂತನ ನಾಮ ఒక ಭಗವಂತ ಬೇತೆ ನಾಮಕಾರಿ ಬಹುದಾ ನಿಜ ಸರ್ವಶಕ್ತಿ. ಸೊ ಭಗವಂತನ ಮಾತ ಒಂಜಿ ಭಗವಂತನ ಮಾತ ಐಟ್ ಶಕ್ತಿ ಉಂಡು. ಸ್ವಯಂ ಕೃಷ್ಣನೇ ಭಗವಂತನ ಉದಾರಿತ. ಕೃಷ್ಣ ಪಂಡಿ ಕೂಡ್ಲೆ ಕೃಷ್ಣನೇ ಕಲಿಕಾಲೆ ನಾಮರೂಪೆ ಕೃಷ್ಣಾವತಾರ. ಕರೆಕ್ಟ್? ಐಟ್ಲಾ ಬೊಕ್ಕ ಕೃಷ್ಣಗೆ ಡಿಫ್ರೆನ್ಸ್ ಇಜ್ಜಿ. ಇವನ್ ವಿಗ್ರಹ ಅರ್ಚ ವಿಗ್ರಹ ಬೊಕ್ಕ ಕೃಷ್ಣಗ ಅರ್ಚಾವತಾರ ಅಂದಲೆ ನಮ್ಮ
ಅರ್ಚಾವತಾರ ಪಂಡ ನಮ್ಮ ಏನ ಅರ್ಚ ವಿಗ್ರಹ ಉಂಡು ಬೊಕ್ಕ ಕೃಷ್ಣಗ್ ಡಿಫ್ರೆನ್ಸ್ ಇಜ್ಜಿ ಅಂದ್ ಶಾಸ್ತ್ರ ಪನ್ಪುಂಡು. ಸೊ ಮುಲ್ಪ ದುಂಬು ಆರ್ ಪನ್ಪೆರ್ ಭಗವಂತನ ಲೀಲೆ ತುಲೆ ಪ್ರತಿ ಒಂಜಿ ಲೀಲೆ ಭಗವಂತನ ಲೀಲೆ ಇಡ್ ದಾದ ಮಾತ ಲೀಲೆ ನೆನಪಾಪುಂಡು ಭಗವಂತನ ಓ ಮಾತ ಲೀಲೆ ಗೋವರ್ಧನ ಲೀಲೆ, ಬಾಲ ಲೀಲೆ, ರಾಸಲೀಲೆ, ಪುತನವದ ಮಾಧುರ್ಯ, ఒక ಬೇತೆ ಬೇತೆ ಅವತಾರಗಳು ಗೆತ್ತೊಂದಿರುತ್ತೆ ಭಗವಂತ. ಕೂರ್ಮಾವತಾರ, ಅವ್ರ ಲೀಲೆ ವಾಮನವತಾರ, ಅವತಾರ, ರಾಮಾವತಾರ, ಪರಶುರಾಮ ಅವತಾರ, ಅವತಾರ, ఒక ಕೃಷ್ಣನ ಲೀಲೆಡ್ ನಿಖಲ್ ಪಂಡರಿತ್ತೆ ಬೇತೆ ಬೇತೆ ಲೀಲೆ. ಕೃಷ್ಣ ಇತ್ತ ಏನಪ್ಪಂಡ ರಾಜಸೂಯ ಯಜ್ಞ ಪೊಪ್ಪುನ ಯುಧಿಷ್ಠಿರನ ಅವ್ ಲೀಲೆ ಅತ್ತ ಅವಳ ಲೀಲೆ ಕರೆಕ್ಟಾ ಕೃಷ್ಣನ. ಮಹಾಭಾರತ ಆಪುನ ಅವ್ ಕೃಷ್ಣನ ಲೀಲೆ ಅತ್ತ. ಹಾ ಬೊಕ್ಕ ದ್ವಾರಕೇಡ್ ಆರ್ ಉಪ್ಪುನ ಅವ್ ಲೀಲೆ ಅತ್ತ ಕೃಷ್ಣನ ಅವಳ ಲೀಲೆ. ಭಗವದ್ಗೀತನ್ ಪನ್ಪುನ ಅವಳ ಕೃಷ್ಣನ ಲೀಲೆ. ಸೊ ನಾರ್ಮಲಿ ಆದ್ ನಮಕ್ ಜನಕಲ್ ಪನ್ನಾಗ ನಾರ್ಮಲ್ ಆದ್ ಜನರಲ್ ನಮಕ್ ಏನಾಗ ಕೃಷ್ಣನ ಓ ಲೀಲೆ ನೆನಪುಂಡು ಅಕಲ್ ನಾರ್ಮಲ್ ಆದ ಏನ ಪನ್ಪುನ ಭಗವಂತನ ಎಲ್ಲಿ ಒಪ್ಪುನಾಗ ವೃಂದಾವನದ ಲೀಲೆ ಬಿಕಾಸ್ ಅವ್ ಮಸ್ತ್ ಅಟ್ರಾಕ್ಟಿವ್. ಬಟ್ ನಮ್ಮ ನಿಜವಾದ ತೂವೆರ ಪೋಂಡ ನಮಕ್ ಭಗವಂತನ ವೃಂದಾವನದ ಲೀಲೆ ಆತ್ ಅರ್ಥ ಆಪು ಆಕ್ಚುಲಿ ಆತ್ ಬಿಕಾಸ್ ವೆರಿ ವೆರಿ ಇಂಟೆನ್ಸ್. ಅವು ಐಕೋಸ್ಕರ ಮುಲ್ಪ ಪ್ರಭುಪಾದ್ ಬರೆತಿನ ಈವನ್ ಏನಪ್ಪಂಡ ಭಗವಂತ ಒಂದು ಗರ್ಭೋದಕಶಾಯಿ ವಿಷ್ಣು ಆಪುನ ಬೊಕ್ಕ ನಮ್ಮ ಕ್ಷೀರೋದಕಶಾಯಿ ವಿಷ್ಣು ಆಪುನ ಅವಡ್ ನೈಟ್ ಮಹಾವಿಷ್ಣುಡ್ ಗರ್ಭೋದಕಶಾಯಿ ವಿಷ್ಣು ಆಪೆರ್ ಬೊಕ್ಕ ಕ್ಷೀರೋದಕಶಾಯಿ ವಿಷ್ಣು ಆಪೆರ್ ಪರಮಾತ್ಮ ಆಪೆರ್ ನಮರದೆಡ್ ಒಂದು ಮಾತಲ ಭಗವಂತನನೇ ಲೀಲೆ. ಸೊ ಖಾಲಿ ನಮ್ಮ ಏನಪ್ಪಂಡ ಕೃಷ್ಣ ವೃಂದಾವನಡ್ ರಾಸಲೀಲೆ ಮಲ್ಪನಾಗ ಮಸ್ತ್ ಶೋಕಿತ್ತೆರ್. ವಾಟ್ ಅಬೌಟ್ ಕೃಷ್ಣ ಏಪ ಅರ್ಜುನಾಗ ಆರು ಉಪದೇಶ ಕೊರ್ನಾಗ ಅಲ್ಪ ಕೃಷ್ಣ ಶೋಕಿತ್ ಜೇರ ಅಲ್ಪಲ ಶೋಕಿತ್ತರ. ಬಟ್ ಪೀಪಲ್ ಡೋಂಟ್ ಡಿಸ್ಕಸ್ ನೆತ್ತ ಬಗ್ಗೆ ಜನಕ್ಲೆಗ ಆತ್ ಅರಿವಿಜ್ಜಿ ಅಕಲ್ ಆತ್ ಪನ್ಪುಜೇರ. ಬಿಕಾಸ್ ನಮ್ಮ ಭಾಗವತ ಸಪ್ತ ಅವಡ್ ಅಲ್ಪ ಮಾತ 7 ದಿನಕ್ಕೋಸ್ಕರ ಅಕಲ್ ಭಾಗವತಮನ್ ಗೆತ್ತೊನ್ಮೇರು ಕೆಲವೇರ್ ಮಾತ ಉಲ್ಲೇರ್ ಭಾಗವತಮ್ದ ಬಗ್ಗೆ ಸ್ಪೀಚ್ ಮಾತ ಕೊರ್ಪೇರ್. ಬಟ್ ಅಕಲ್ ಮೇನ್ ಆದ್ ಎಕ್ಸ್ಪ್ಲೇನ್ ಮಲ್ಪುನ ಭಗವಂತನ ರಾಸಲೀಲೆ ವೃಂದಾವನದ ಲೀಲೆದ ಬಗ್ಗೆ. ಬಟ್ ನಿಜವಾದ ನಮ್ಮ ಬದ್ಧಾತ್ಮನಕಲ್ ವೃಂದಾವನದ ಲೀಲೆನ್ ತುಲೆ ಇಟ್ಸ್ ಅ ಗ್ರೇಟ್ ಮರ್ಸಿ ಆಫ್ ಶ್ರೀಲ ಪ್ರಭುಪಾದ್ನ ಒಂಜಿ ನಮ್ಮ ಮಿತ್ ಮರ್ಸಿ ಇತ್ತು ಐಕೋಸ್ಕರ ನಮಕ್ ಅವು ಅರ್ಥ ಇಜ್ಜಿಂದ ಜಸ್ಟ್ ಇಮ್ಯಾಜಿನ್ ನಮ್ಮ ಇಸ್ಕಾನ್ ಬೈದುಜ ನಮಕೊಂದು ಗೊತ್ತುಚಿ ಚೈತನ್ಯ ಮಹಾಪ್ರಭು ಏರಂದ್ರೆ ನಮಗ್ ಗೊತ್ತಾವಂದ್ ರಾಧಾಕೃಷ್ಣನ್ ಬುಡ್ಲೆ ನಮ್ಮ ಚೈತನ್ಯ ಮಹಾಪ್ರಭು ಏರು ವಿತೌಟ್ ಮರ್ಸಿ ಆಫ್ ಚೈತನ್ಯ ಮಹಾಪ್ರಭು ನಮ್ಮ ರಾಧಾಕೃಷ್ಣನ್ ಅಲ್ಪ ಪೋರೆ ಆಪುಜಿ. ಸೊ ಚೈತನ್ಯ ಮಹಾಪ್ರಭು ಉಡಂಡ ಫಸ್ಟ್ ಗೆ ನಮ್ಮ ಶ್ರೀಲ ಪ್ರಭುಪಾದ್ನ ಆಶ್ರಯನ್ಗೆ ತೊಂದ್ರೆ ಕರೆಕ್ಟ್. ಸೊ ಅಂಚ ನಮಕ್ ಗೊತ್ತಾವಡ್ಕಿ ಒಂದು ಗುರು ಪರಂಪರೆ ಎಂಚ ನಮಕ್ ಭಗವಂತನ ಲೀಲೆ ಮುಟ್ಟ ಗೆತ್ತೊಂದ್ ಪೋಯರೆ ಶಕ್ತಿ ಉಂಡು. ಸೊ ಭಗವಂತನ ಭಕ್ತಿ ಸೇವೆ ಮಲ್ಪುನ ಈವನ್ ಅಡ್ವಾನ್ಸ್ ಡಿವೋಟೀಸ್ ಪಂಡ ಶ್ರೇಷ್ಠ ಭಕ್ತನಕಲ್ ಅಕಲ್ ಲೀಲೆಡ್ ಪ್ರವೇಶ ಆದ ಭಗವಂತನ ಲೀಲೆಡ್ ಸಹಾಯನ ಮಲ್ಪೇರ್. ಸೊ ಬಟ್ ನಮಕ್ ಅವ್ ಮಾತ್ರ ಅರ್ಥ ಅವರ ಸಾಧ್ಯ ಉಂಡ ಇಜ್ಜಿ. ಸೊ ಐಕೋಸ್ಕರ ಪನ್ಪುನ ಗುರು ಸಾಧು ಶಾಸ್ತ್ರ ಒಂದು ಮೂಜೆತ್ತ ನಮಕ್ ವೆರಿ ವೆರಿ ಇಂಪಾರ್ಟೆಂಟ್ ನಮಕ್ ಬೋಡು ಉಂದು. ಸೊ ಇಜ್ಜಿಂಡ ಏನಾಪುಂಡು ಉಪದ್ರ ಎತೋ ಜನಕಲ್ ತುಲೆ ನಿಕಲ್ ವೃಂದಾವನ ಪೋಂಡ ಎತೋ ಅಲ್ಪ ಸಹಜಿಯ ನಕಲ್ ಉಲ್ಲೇರ್. ಸಹಜಿಯ ಪಂಡ ಏರೆ ಗೊತ್ತುಂಡು ಸಹಜಿಯ ಸಹಜ ಪಂಡ ಏನ ಸಹಜವಾದ ಸಹಜ ಚೀಪ್ ಮಾಡುದು ಸುಲಭವಾದ ಈಸಿ ಆದ
ಅಕಲ್ನ ಏನ ಪಂಡ ನಿಖಲ್ ಗೋಪಿ ಅಂಚಿನ ಡ್ರೆಸ್ ಪಾಡ್ಲೆ ನೆಲ್ಪುಲೆ ಕೃಷ್ಣ ನಿಖಲೆ ತಿಕ್ಕುವೇರ ಅಂದ್ ಆತ್ ಈಸಿಯಾ ಕೃಷ್ಣ ನಮ್ಮ ಒಟ್ಟು ಬರ್ರೆ ಅವ್ರ ಕೃಷ್ಣ ನಮ್ಮ ಭಕ್ತಿನ ಮಲ್ಪುನ ಆತ್ ಈಸಿಯಾ ಡ್ರೆಸ್ ಪಾಡುವೆ ನಲ್ಪುವೆ ಏನ್ ಕೃಷ್ಣ ತಿಕ್ಕುವೇರ ಆತ್ ಈಸಿಯಾ ಕೃಷ್ಣ ಭಕ್ತಿ ಮಲ್ಪುನ ಇಜ್ಜಿ ಬಟ್ ಅಕಲ್ ಏನ ಪನ್ಪೇರು ಪಂಡ ಯಾನಿ ಕೊಂಚ ಮಂತ್ರ ಪನ್ಪೆ ರಾತ್ರದ ಸಮಯಡಿ ಮಂತ್ರನ್ ಪಂಡ್ಲ ಬೊಕ್ಕ ಈ ಡ್ರೆಸ್ ಪಾಡ್ದುಂಟು ಕೃಷ್ಣ ಬರ್ಪೇರ ನಿನ್ನೊಟ್ಟಿಗೆ ನಲ್ಪೆರ ಅಂತ ಪನ್ಪೇರ್ ಆತ್ ಈಸಿ ಐಕೋಸ್ಕರ ಅಕ್ಲೇನು ಸಹಜಿ ಆ ಚೀಪ್ ಮಲ್ಪುನ ಅಕ್ಕಲಿಗೆ ಇರ್ಕೇನ್ಲೆ ಇದೇ ತರ ಒಂದ್ ಜಪ್ಪ ಮಲ್ಪಾರು ದಾದ ಒಂಜಿ ಮಂತ್ರನ್ ಪನ್ಪಾರು ಏನ ಪನ್ಪಾರು ಸಾಲ್ ಬೋಗಸ್ ಅಕ್ಲ್ ಪನ್ಪುನ ನೇಜ್ ಅಕ್ಲನ ಗುರು ಏರಂದಕೇನ್ಲೆ ಗುರುನೇ ಇಜ್ಜ ಅಕ್ಲೆ ಸೊ ಟು ಮೇಕ್ ಅ ಡಿವೋಷನಲ್ ಸರ್ವಿಸ್ ಚೀಪ್ ಪಂಡ ನಮ್ಮ ಭಕ್ತಿ ಸೇವೆನ ಈಸಿ ಆದ ಚೀಪ್ ಆದ ಮಲ್ಪರ ಅಣ್ಣ ಭಕ್ತಿ ಸೇವೆ ಏತ್ ಕೃಷ್ಣ ಆಕರ್ಷತಿ ಭಕ್ತಿ ಸೇವೆ ಶುದ್ಧ ಭಕ್ತಿ ಸೇವೆ ಕೃಷ್ಣನ್ ಆಕರ್ಷಣೆ ಮಲ್ಪುಂಡು ಬಟ್ ನಮ್ಮ ವೃಂದಾವನ ಮಾತ ಪೋಂಡ ಕೆಲವರು ಅಪಸಂಪ್ರದಾಯದ ಕುಲುಲ್ಲೇರಲ್ಪ ಇವನ್ ನಮ್ಮ ಬೆಂಗಾಲ್ ಸೈಡ್ ಪೋಂಡಲ ಅಲ್ಪಲ್ಲ ಕೆಲವು ಅಪಸಂಪ್ರದಾಯ ಉಂಡು ಅಲ್ಪ ಪನ್ಪೇರು ಚೈತನ್ಯ ಮಹಾಪ್ರಭುಲ ಅಂಚನೆ ತಿಕ್ಕುವೇರ್ಗೆ ಕೃಷ್ಣನ ಅಂಚನೆ ತಿಕ್ಕುವೇರ್ಗೆ ಅಲ್ಪ ಮಾತ ಅಂಚಿನ ಮಾತ ಒಂದುಂಡು ಬಟ್ ಈವನ್ ನಮ್ಮ ಜನರಲ್ ಪಬ್ಲಿಕ್ ಅಂಚ ಕೇಂಡ ಭಕ್ತನಕ್ಲೆನ್ ಬಿಡ್ಲೆ ಜನರಲ್ ಪಬ್ಲಿಕ್ ಪೋದು ನಮ್ಮ ಅಂಚ ಪಂಡ ಈ ಏರಾ ಒಂಜಿ ಬೈದೆರ್ ಆರ್ ಕೃಷ್ಣನ್ ಲೆಕ್ಕ ಡ್ರೆಸ್ ಪಾಡ್ವೇರು ಬೊಕ್ಕ ಪೊಣ್ಣು ನಕ್ಲನೊಟ್ಟಿಗೆ ಒಂದು ಮಲ್ಪೇರು ಡ್ಯಾನ್ಸ್ ಮಲ್ಪೇರು ಆರ್ ಕೃಷ್ಣನ ಭಕ್ತನಕ್ಲಿಗೆ ಇಂದೇನು ಜನರಲ್ ಪಬ್ಲಿಕ್ ಪಂಡ ಅಕಲ್ ಏನ ಫೀಲ್ ಮಲ್ಪರ್ ಅಸಹ್ಯ ಫೀಲ್ ಮಲ್ಪುಜೇರ ಅಂಚಿನ ಪಂಡ ಭಕ್ತನಕ್ಲೆನ್ ಬಿಡ್ಲೆ ಇವನ್ ಜನರಲ್ ಪಬ್ಲಿಕ್ ಲ ಅವ್ ಇಷ್ಟ ಆಪುಜಿ ಸೊ ಅಂಚಿನ ಒಂಜಿ ಚೀಪ್ ಆಕ್ಟಿವಿಟೀಸ್ ಅಕಲ್ ಮಲ್ಪೇರು ಸೊ ಅಂಚಿನ ಅಕ್ಲೆಡ್ದು ನಮ್ಮ ಚೂರು we should be very careful. So ಅಂಚ ನಮ್ಮ ತೂಪ ಐಕೋಸ್ಕರ ಪ್ರಭುಪಾದ ಪನ್ಪುನ ನಮ್ಮ ಗುರು ಸಾಧು ಶಾಸ್ತ್ರ ಫಸ್ಟಿಗೆ ಒಂಜಿ ಪ್ರಾಮಾಣಿಕವಾತಿನ ಗುರು ಪರಂಪರೆಡ್ದು ಬೈದಿನ ಒಂಜಿ ಗುರುನ್ ನಮ್ಮ ಕೇನೋಡು ನಾಟ್ಕಿ ಕೆಲವೇರು ತುಲೆ ವೃಂದಾವನ ಪೋಂಡ ರೋಡ್ ಸೈಡ್ ಬಾಬಾಜಿ ನಕುಲುಲ್ಲೇರ್ ಅಪಕಾಂಡ ಅಕಲ್ಡ ಪೋದಿ ಯಾನ್ ಕೃಷ್ಣನ ಬಗ್ಗೆ ತೆರಿಯೋನ್ನ ಒಂಜಿ ಸಾಫ್ರನ್ ಡ್ರೆಸ್ ಪಾಡುವೆ ರೋಡ್ ಸೈಡ್ ಬಾಬಾಜಿ ನಕಲ್ ಉಪ್ಪೇರ್ ಅಕ್ಕಲ ಹಿಡ್ದ ಪೋದೆ ನಾನು ಕೃಷ್ಣನ ಬಗ್ಗೆ ಕೇನು ನಾನು ಕೆಂಡನ ಎಂಕ್ ಅರ್ಥ ಆಪುಂಡ ನಾಟ್ ಪಾಸಿಬಲ್ ಏನೇ ಪಂಡ ಕೃಷ್ಣ ಮೋಸ್ಟ್ಲಿ ಅವು ಬಾಬಾಜಿ ಗೊತ್ತುಪ್ಪು ಬಟ್ ಬಿಕಾಸ್ ಈಸ್ ನಾಟ್ ಕಮಿಂಗ್ ಇನ್ ಅಂಡರ್ ಗುರು ಪರಂಪರದ ಆಯ್ ಪಂಡಾರ್ ಗುರು ಪರಂಪರೆ ಇಜ್ಜೇರು ಬಿಕಾಸ್ ಗುರು ಪರಂಪರೆ ತುಲೆ ಇಟ್ಸ್ ಲೈಕ್ ಲ್ಯಾಡರ್ ಕೃಷ್ಣದ ಡೈರೆಕ್ಟ್ ಬರೊಂದುಂಡು ಗುರು ಪರಂಪರೆ ಪಂಡ ಏತೋ ಒಂಜಿ ಗೊತ್ತುಪ್ಪು ಭಗವದ್ಗೀತೆ ಗೊತ್ತುಪ್ಪು ಭಾಗವತಂ ಗೊತ್ತು ಬಟ್ ನಮ್ಮ ಒಂಜಿ ನಮ್ಮ ಸೀನಿಯರ್ ಡಿವೋಟಿ ಅವ್ರ ಗುರುನ್ ನಮ್ಮ ಅಕ್ಸೆಪ್ಟ್ ಮಲ್ಪುಜ ದೆನ್ ಇಟ್ಸ್ ಆಲ್ ವೇಸ್ಟ್ ಏನೇ ಪಂಡ ಎಂಚ ಭಗವಂತನ ಲೀಲೆ ಪ್ರಕಟ ಬೊಕ ಅಪ್ರಕಟ ಆಪುಂಡು ಅಂಚನೆ ಭಗವಂತ ಜ್ಞಾನ ಬೊಕ ಭಗವಂತನ ಗುರು ಭಗವಂತನ ಒಂದು ಏನ ಪ್ರತಿನಿಧಿ ಅದು ಬರ್ಪುನ ಶುದ್ಧ ಭಕ್ತನಕ್ಕಲ್ಲ ಪ್ರಕಟ ಬೊಕ ಅಪ್ರಕಟ ಆರ್ ನಮ್ಮ ಕಣ್ಣದ ಎದುರಿತ್ತದ್ಲ ನಮಕ್ ಅರ್ಥ ಆಪುಜಿ ಈಸ್ ಗ್ರೇಟ್ ಡಿವೋಟಿ ಅಂತ ಬಟ್ ಏನ ಪಂಡ ಮುಲ್ಪ ಭಗವಂತನ ಲೀಲೆನ್ ಅರ್ಥ ಮಲ್ತೊಂಡ ಫಸ್ಟಿಗೆ ನಮಕ್ ಒಂಜಿ ಪ್ರಾಮಾಣಿಕವಾತಿನ ಗುರು ಬೋಡು ಐಕೋಸ್ಕರ ಶ್ರೀಲ ಪ್ರಭುಪಾದನ ಪುಸ್ತಕ ನಮ್ಮ ಓದುನ ನಮಕೊಂಜಿ ಮೆಂಟರ್ ಉಪ್ಪುನ ಇಜನ ದಾಯಿಗೆ ಬೋಡು ನಾನ್ ಜಸ್ಟ್ ಪುಸ್ತಕ ಓದು ಕುಲ್ಲುಲಿತ್ತನ್ ಬಟ್ ನೋ ಭಕ್ತಿ ಸೇವೆ ಮಲ್ಪೊಡ ಅಂಡ ಒಂಜಿ ಶಿಕ್ಷಾ ಗುರು ಪನ್ಪಿನ ಒಂಜಿ ವ್ಯಕ್ತಿ ಬೋಡು ನಮಕೊಂಜಿ ಮೆಂಟರ್ ಪನ್ಪಿನ ಒಂಜಿ ವ್ಯಕ್ತಿ ಬೋಡು ದೇ ವಿಲ್ ಮೇಕ್ ಯು ಅಂಡರ್ಸ್ಟ್ಯಾಂಡ್ ಭಕ್ತಿ ಸೇವೆ ಪಂಡ ಏನಾ ಅಂದ್ ಬೊಕ್ಕ ಒಂದು ಮಾತ್ರ ಆದ್ ಪಂಡ ಒಂದು ಒಂಜಿ ಬೊಕ್ಕ ಸಾಧು ಪಂಡ ಏನ ಸಾಧು ಪಂಡ ಡಿವೋಟೀಸ್ ಅಸೋಸಿಯೇಷನ್ ಸಾಧು ಸಂಘ ಸರ್ವಶಾಸ್ತ್ರ ಕೋಯೆ ಲವ ಮಾತ್ರ ಸಾಧು ಸಂಘ ಸರ್ವಸಿದ್ಧಿ ಹೋಯೆ ಸೊ ಸಾಧು ಸಂಘ ಡುಪ್ಪಡು ಕೆಲವು ಸತಿ ತಪ್ಪಾಪುಂಡು ಕೆಲವು ಸತಿ ಉಂದಾಪುಂಡು ಬಟ್ ಡಿವೋಟೀಸ್ ವಿಲ್ ಹೋಲ್ಡ್ ಡಿವೋಟೀಸ್ ನಕಲ್ ನಮನ್ ತಿರ್ತು ಬುಡ್ಪುಜರ್ ನಿಕಲ್ನ ತಪ್ಪಂಡ ಅಕಲ್ ಪನ್ಪೇರ್ ಒಂದು ತಪ್ಪು ಬಟ್ ನೆಕ್ಸ್ಟ್ ಟೈಮ್ ಇಡ್ದು ಸರಿ ಮಲ್ಪು ಅಂಚಿನ ಒಂಜಿ ಡಿವೋಟೀಸ್ ನಕಲ್ನ ಸಂಗಡು ಪೊಡು ಏರು ನಮಕ್ ನಿಜವಾದ ಭಗವಂತನ ನಮಕ್ ಗೊತ್ತಾಪುಂಡು
ನಮ್ಮ ಆತ ಉಂದತ್ ಇನೋಸೆಂಟ್ ಆತ ನಮಗ್ ಗೊತ್ತಾಪುಂಡು ಏರು ಸಮ ಏರು ತಪ್ಪು ಮಲ್ತೊಂದುಲ್ಲೆರ್ ದಾದಾ ಒಂದುಂಡು ಅಂದ್ ಸೊ ಇಂಚ ಮಲ್ಪುನಾಗ ನಮಕ್ ಸಾಧು ನಕಲ್ನ ಒಂಜಿ ಸಹಾಯತ ಬೋಡಾಪುಂಡು ಬೊಕ್ಕ ಶಾಸ್ತ್ರ ಎಸ್ ಎನ್ನ ಮನಸ್ಸುಡು ಒಂಜಿ ಕಲ್ಪನೆ ಬತ್ತುಂಡು ಎನ್ನ ಮನಸ್ಸುಡು ಒಂಜಿ ಯೋಚನೆ ಬತ್ತುಂಡು ಫಸ್ಟ್ ಗ್ ನಾನು ಶಾಸ್ತ್ರನ್ ತೋಡ್ ಶಾಸ್ತ್ರಡ್ ಅವು ಉಂಡ ಅವು ಸಮಾನ ಅವು ತಪ್ಪ ಶಾಸ್ತ್ರ ದಾದ ಪನ್ಪುಂಡು ಆಂಡ ಎಂಕ್ ಶಾಸ್ತ್ರಡ್ಲ ಕರೆಕ್ಟ್ ಆದ ಎಂಕ್ ಕನ್ಕ್ಲೂಷನ್ ತಿಕ್ಕಿಜಂಡ ನೆಕ್ಸ್ಟ್ ಇಸ್ ಡಿವೋಟೀಸ್ ನಕ್ಲಕೇನು ಒಂದು ಕರೆಕ್ಟ್ ಅಂದ್ ತಪ್ಪ ಅಲ್ಪಲ ಎಂಕ್ ಕನ್ಕ್ಲೂಷನ್ ಸಮ ತಿಕ್ಕುಜಂಡ ದೆನ್ ಗೋ ಟು ಯುವರ್ ಸ್ಪಿರಿಚುವಲ್ ಮಾಸ್ಟರ್ ಶಿಕ್ಷಾ ಗುರು ದೀಕ್ಷಾ ಗುರುಲೆ ಸೊ ಇಂಚ ನಮಕ್ ನೋಡಿ ನಮ್ಮ ಮನಸ್ಸುಡು ಬತ್ತಂದು ಪಂದ್ ಹ್ಯಾನ್ ಡೈರೆಕ್ಟ್ ಆದ್ ಮಲ್ಪರ ಬಲ್ಲಿ ಅಂದ್ ಮುಲ್ಪ ನಮ ತೋಡಿ ಇಜ್ಜಿಂಡದಾದ ಅಪ್ಪುಂಡು ಭಕ್ತಿ ಇಸ್ ಚೀಪ್ ಸಹಜಿಯ ಈಸಿಲಿ ಅಂಡ್ ಮಲ್ಪೊಲಿ ಅಂದ್ ಎಂಕ್ ಬೇತಕ್ಕಲ್ನ ಅಗತ್ಯ ಏನಕ್ಕುಂಡು ಅಂದ್ ನಮ್ಮ ರೂಪ ಸೊ ಅಂಚ ಮುಲ್ಪ ಸೊ ಭಗವಂತನ ಲೀಲೆಲ ಪ್ರಕಟ ಬೊಕ ಅಪ್ರಕಟ ಒಪ್ಪುಂಡು ಅವು ಮಾತ್ರ ತಂದೆ ಮುಲ್ಪಲ ಬರೆಪೆರ ಮಯಾಧ್ಯಕ್ಷೇಣ ಪ್ರಕೃತಿ ಸೂಯತೆ ಸ ಚರಾಚರಂ ಸೊ ಭಕ್ತನಕ್ಲೆಗ್ ಒಂದು ಗೊತ್ತುಂಡು ಸೊ ಐಕೋಸ್ಕರ ಭಕ್ತಿ ಸೇವೆ ಚೀಪ್ ಆಪುಜಿ ಬಿಕಾಸ್ ಭಗವಂತ ಏರು ಅಂದ್ ಅಕ್ಲೆಗ್ ಆಲ್ರೆಡಿ ಗೊತ್ತುಪ್ಪುಂಡು ಭಗವಂತ ಆಯ್ತ ಬಗ್ಗೆ ಪ್ರಕಟ ಮಲ್ಪೆರ್ ಥ್ರೂ ಅ ಗುರು ಸೊ ಮುಲ್ಪ ನಮ ತೋಲಿ ಭಕ್ತರು ಭೌತಿಕ ನಿಯಮಗಳನ್ನು ನಿರ್ದೇಶನ ಭಗವಂತನನ್ನು ಸುತ್ತಿ ಇರುತ್ತಾರೆ ಭಗವದ್ಗೀತಾದಲ್ಲಿ ಭೌತಿಕ ಪ್ರಕೃತಿಯ ಮೇಲೆ ಭಗವಂತನ ನಿರ್ದೇಶನ ಹೀಗಿದೆ ಸೊ ಭಗವಂತನ ಒಂದು ಭೌತಿಕ ಜಗತ್ತಲ ಭಗವಂತನ ನಿಯಂತ್ರಣ ಉಂಟು ಇಟ್ಸ್ ನಾಟ್ ಆಟೋಮ್ಯಾಟಿಕ್ ಆರ್ ಸಮಥಿಂಗ್ ಭಗವಂತನ ನಿಯಂತ್ರಣ ಉಂಟು ಮಯಾಧ್ಯಕ್ಷೇಣ ಪ್ರಕೃತಿ ಸೂಯತೆ ಸ ಚರ ಅಚರಂ ಹೇತು ನಾನೇನಕ್ಕಂತೆ ಜಗತ್ ವಿಪರಿವರ್ತತೆ ಇಡೀ ಜಗತ್ತನ್ನ ಭಗವಂತನೇ ಕಂಟ್ರೋಲ್ ಮಲ್ಪುನ ಆಯ್ತ ಬೊಕ್ಕ ಅದ ಇಮಿಡಿಯೇಟ್ ನೆಕ್ಸ್ಟ್ ಲೋಕಡ್ ಏನಪ್ಪ ಅನ್ಪೇರ ಅವಜಾನಂತಿ ಮಾಮೂಢ ಮಾನುಷ್ಯಂ ತನುಮಾಶ್ರಿತ ಪರಂ ಭಾವಮಜಾನಂತೋ ಮಾಮ ಭೂತ ಮಹೇಶ್ವರಂ ಪನ್ಪೇರ ಆಂಡ ಕೆಲವು ಮೂಢ ಜನಕುಲೆರ್ ಅಕಲ್ ಏನ ಅಂದ್ ಎನ್ನುವೇರು ಭಗವಂತನ್ ಅವಜಾನಂತಿ ಮಾಮೂಢ ಮಾನುಷ್ಯಂ ತನುಮಾಶ್ರಿತ ಓ ಭಗವಂತನ ಶರೀರ ನಮ್ಮ ಲೆಕ್ಕನೆ ಅಂದ್ ಎನ್ನುವೇರು ಭಗವಂತ ಮುಲ್ಪ ಮಾನವ ಶರೀರನು ಗೆತೊಂದು ಬೈದರು ಭಗವಂತನ ಶರೀರ ದಿವ್ಯವಾತಿನ ಅತ್ ಅಂದ್ ಅಕ್ಲೆಗ್ ಫೀಲ್ ಆಪುಂಡು ಬೊಕ ಮಮ ಭೂತ ಮಹೇಶ್ವರ ಮಕ್ಳೆಗ್ ಗೊತ್ತು ಜಿಕಿ ಮಾತೆತ ಒಂಜಿ ಈಶ್ವರ ಭಗವಂತ ಈಶ್ವರ ಪರಮ ಕೃಷ್ಣ ಮಕ್ಳೆಗ್ ಗೊತ್ತಾಪುಜಿ ಸೊ ಮುಲ್ಪ ನಮ ತೂವಲಿ ಭಕ್ತನಕ್ಲೆಗ್ ಗೊತ್ತಾಪುಂಡಿಗೆ ಭಗವಂತ ಇಡೀ ಒಂಜಿ ಜಗತ್ತದ ಸೃಷ್ಟಿಕರ್ತ ಅಂದ್ ಬಟ್ ಅವೇ ಅಭಕ್ತನಕ್ಲೆಗ್ ಭಗವಂತ ಅಕ್ಲೆನ್ ಮೂಢ ಅಂದ್ಲೆಪ್ಪರ್ ಭಗವಂತ ಸೊ ಭಗವಂತ ಕೆಲವರಿಗೆ ಪ್ರಕಟ ಆಪೇರ್ ಕೆಲವರಿಗೆ ಅಪ್ರಕಟ ಆಪೇರ್ ಅಂಚಿನಕ್ಲೆಗ್ ಭಗವಂತ ಏನ ಮನ್ಪೇರ್ ಮೂಢನಕ್ಲೆಗ್ ಭಗವಂತ ಅಕಲ್ನ ಎದುರು ಗೋಚರ ಆಪುಜೆರ್ ಭಗವಂತ ಅಗೋಚರ ಅಂದ್ ಮುಲ್ಪ ನಮ್ಮ ತೋಲಿ ಕರೆಕ್ಟ್ ಸೊ ಅವೇನೆ ಮುಲ್ಪ ಪ್ರಭುಪಾದ್ ಬರೆಪೇರ್ ಐಕೋಸ್ಕರ ನಮ್ಮ ಗುರು ಶಿಷ್ಯ ಈವನ್ ನಮ್ಮಲ ಮೂಢನಕ್ಲೆ ವಿ ಆರ್ ನಾಟ್ ಸಮಥಿಂಗ್ ಗ್ರೇಟ್ ನಮ್ಮ ಏನ ಗ್ರೇಟ್ ಅತ್ ಬಟ್ ಭಗವಂತನ ಒಂಜಿ ವಿಶೇಷ ಕೃಪೆ ಏರ್ನ ಮುಖಾಂತರ ಬರೊಂದುಂಡು ನಮಕ್ ಗುರು ಪರಂಪರೆದ ಮುಖಾಂತರ ಬರೊಂದುಂಡು ಸೊ ಐಕೋಸ್ಕರ ತುಲೆ ಮುಲ್ಪ ಬರೆಪೇರ್ ಶ್ರೀಮದ್ ಭಾಗವತಂ ಅನಿ ಏರು ಗೆತೊನೊಲಿ ಆಕ್ಚುಲಿ ಹೂ ಆರ್ ಪ್ಯೂರ್ ಲಿಬರೇಟೆಡ್ ಸೋಲ್ಸ್ ಪಂಡ ಮುಕ್ತಾತ್ಮ ನಕ್ಲೆಗ್ ಬಟ್ ಏನಂಚ ಬದ್ಧಾತ್ಮ ನಕ್ಲೆಗ್ ಭಗವದ್ಗೀತಾ ಭಾಗವತಂ ಗೊತ್ತಾವಡಾಂಡ it's not by myself, it's by the mercy of Guru and Vaishnava. Guru Bokka Vaishnava nakala kripad apuna. Yes. So avane mulpa ಶ್ಲೋಕಡ ಪಂತರ್. ಸೊ ಶ್ರೀಕೃಷ್ಣ ಸ್ವಶಕ್ತಿಯಲ್ಲಿ ಮಾನವ ರೂಪದಲ್ಲಿ ಸಹ ಪರಮ ನಿಯಂತ್ರಕನಂತೆ ಪೂರ್ಣ ಶಕ್ತಿಯುಳ್ಳ ಪರಮ ಪ್ರಭುವೆ. ಸೊ ಐಕೋಸ್ಕರ ಅಂಚಿನ ಮೂಢಾತ್ಮ ನಕ್ಲೆಗ್ ಪ್ರಭುಪಾದ್ ಮುಲ್ಪ ಕಂಟಿನ್ಯೂ ಮಲ್ಪರ್ ಆಕ್ಚುಲಿ ಪ್ರಭುಪಾದ್ ಪನ್ಪೇರ್ ಅಂಚಿನ ಮೂಢಾತ್ಮ ನಕ್ಲೆಗ್ ಭಗವಂತನ ಲೀಲೆ ಆನ್ಸರ್ ಕೊರ್ಪುಂಡು. ಇಂಚ ಭಗವಂತನ ಲೀಲೆ ಆನ್ಸರ್ ಕೊರ್ಪುಂಡು ಭಗವಂತ ಬೇತೆ ಬೇತೆ ಲೀಲೆಯನ್ನು ಮಲ್ಪೇರ್. ಕರೆಕ್ಟ್ 7 ವರ್ಷದ ಬಾಲಕ ಉಪ್ಪುನಾಗ ಏನ ಮಲ್ಪೇರ್ ಆ ಗೋವರ್ಧನ ಪರ್ವತನ್ಗೆ ಮಿತ್ತು ಮಲ್ಪೇರ್. ಕರೆಕ್ಟ್ ಆರ್ನ ಜನ್ಮನೇ ಅತ್ಯಂತ ಸುಂದರವಾದಿತ್ತುಂಡು. ಕರೆಕ್ಟ್ ಭಗವಂತನ ಜನ್ಮ ಇನ್ನಿಲ್ಲ ನಮ್ಮ ಜನ್ಮಾಷ್ಟಮಿಯನ್ನು ಸೆಲೆಬ್ರೇಟ್ ಮಲ್ಪ ತಾಯಿಗೋಸ್ಕರ ಅವ್ ದಿನನ್ನು ನೆನಪ್ ಮಲ್ಪರ. ದಾಮೋದರ್ ಲೀಲನ ನಮ್ಮ ಮಲ್ಪ ಭಗವಂತ ಪೂತನನ್ನು ಕೆರಿಯರ್ ಏತ್ ಸಮಯ ಉಪ್ಪುನಾಗ ಪೂತನನ್ನು ಕೆರ್ನ್ಯಾರ್
ಎಲ್ಲ ಬಾಲೆಪ್ಪುನ ತಿಂಗೊಲ್ಲ ಬಾಲೆ ಹಾ ಜಸ್ಟ್ ಕೆಲವು ತಿಂಗಳು ಮಾತ್ರ ಕರೆಕ್ಟ್ ಇಡೀ ಹಾ 7 ತಿಂಗಳೇನಾ ಆರು ತಿಂಗಳು ಬಾಲೆಪ್ಪುನ ಮೂಜಿ ತಿಂಗಳದ ಬಾಲೆ ಎತ್ತೀರ ಪದ ಊತನೆ ಹಾ ఒక నెక్స్ట్ ఏరైనా కెరియర్ ಪ್ರಕಟಾಸುರ ಪ್ರಕಟಾಸುರ ಬಕಾಸುರ ಪ್ರಕಾಸುರ ಸೊ ಎತ್ತೋ ಒಂಜಿ ಅಸುರ ನಕ್ಲೆಂಕೆರ್ ನೀವು ಬಾಲೆಗ್ ಒಂದು ಈವನ್ ಬ್ರಹ್ಮ ವಿಮೋಹನ ಲೀಲೆನ್ ಮಲ್ತೆರ್ ಇಂದ್ರಗ್ ತನ್ನ ಅಹಂಕಾರನ್ ಗೆಪ್ಪೆರೆ ಗೋವರ್ಧನ ಪರ್ವತನ್ ಕಿನ್ಯ ಬಿರಲಿಡ್ ಅವಳ ಲೆಫ್ಟ್ ಹ್ಯಾಂಡ್ ದ ಕಿನ್ಯ ಬಿರಲಿಡ್ ಆರು ಮಿತ್ತು ಮಲ್ತೆರ್ ದ ವೀಕೆಸ್ಟ್ ಏನ ತೊಚ್ಪಾಯ್ರಿ ಇಂದ್ರಾಗ ನಿನ್ನ ಅಹಂಕಾರನ್ ಯಾನ್ ಭಂಗ ಮಲ್ಪೆರೆ ಎನ್ ದಾಲ ಮಲ್ಪೊಡಂದಿಜಿ ಎನ್ನ ಕಿನ್ಯ ಬೆರಳಿ ಯಾವು ಅಂದ್ ಕೃಷ್ಣ ಅವ್ ಕಿನ್ಯ ಬೆರಳಿಡ್ ದಾದ ಮಲ್ಪೆರ್ ಗೋವರ್ಧನ ಪರ್ವತನ್ ಮಿತ್ತದೆರ್ ಸೊ ಭಗವಂತ ಇತೋ ಒಂಜಿ ಲೀಲೆನ್ ಮಲ್ಪೆರ್ ಅವ್ ಮಾತ್ರ ಅತ್ ದ್ವಾರಕಡ್ ನಮ ತೂವಲಿ ಎತ್ತೋ ಒಂಜಿ ರಾಣಿ ನಕ್ಲೆನ್ ದೀಪೆರ್ ಅವ್ ಮಾತ್ರ ಅತ್ ಮಹಾಭಾರತ ಯುದ್ಧಡ್ ಆರ್ ಏನ ಮಾತ ಲೀಲೆನ್ ಆರು ಮಲ್ಪೆರ್ ಅಲ್ಪ ಉಂಟದೆ ಆಯ್ತ ಬೊಕ್ಕ ನಮ ಎತ್ತೋ ಒಂಜಿ ಲೀಲೆನ್ ತೂವಲಿ ಭಗವಂತ ಮುಲ್ಪ ತೊಚ್ಪಾವೆರ್ ಏನ ಅಂದ್ ಹೌ ಗ್ರೇಟ್ ಹಿ ಈಸ್ ಸ್ವರಾಟ್ ಅಂದ್ ತೊಚ್ಪಾವೆರ್ ಸ್ವರಾಟ್ ಪಂಡ ಹಿ ಈಸ್ ಇಂಡಿಪೆಂಡೆಂಟ್ ಇವನ್ ಬಾಣಾಸುರನ ವಧೆ ಆನಾಗಲ ಅಲ್ಪಲ ಪಂಡ ಬಾಣಾಸುರಗ್ ಒಂದು ಕೊರ್ನಾಗಲ ಅಲ್ಪಲ ಈಶ್ವರದ್ ಆರ್ ಫೈಟಿಂಗ್ ಮಲ್ತ್ ಅರೆಗೆ ಸ್ವಲ್ಪ ಅವೆರ್ ಬೊಕ ಈಶ್ವರಲ ಅಂಚನೆ ಅರೆಗ್ ಪ್ರೇಯರ್ಸ್ ಮಲ್ಪೆರ್ ಅಲ್ಪ ಬಾಣಾಸುರ ಯುದ್ಧ ಆನಾಗ ಅಂಚನೆ ಮುಲ್ಪ ನಮ ತೂವಲಿ ಕೆಲವೆರೆನ್ ವೇರ ಆರ್ ಬ್ರಹ್ಮ ಬೊಕ ವಿಷ್ಣು ಈಕ್ವಲ್ ಅಂದ್ ಬಟ್ ಅಲ್ಪ ಬ್ರಹ್ಮ ವಿಮೋಹನ್ ಲೀಲಡ್ ಬ್ರಹ್ಮ ಪ್ರೇಯರ್ ಮಲ್ತೊಂದುಲ್ಲೆರ್ ಬ್ರಹ್ಮ ಸಂವಿತಡ್ಲ ಬ್ರಹ್ಮ ಪ್ರೇಯರ್ ಮಲ್ತೊಂದುಲ್ಲೆರ್ ಐತ ಬೊಕ ನಮ ಎನ್ನುವ ಈಶ್ವರ ಬೊಕ ವಿಷ್ಣು ಸೇಮ್ ಅಂದ್ ಬಾಣಾಸುರ ಲೀಲೆ ಆನಾಗಲ ಶಿವ ಪ್ರೇಯ ಮಲ್ತೊಂದುಲ್ಲೆರ್ ಎಲ್ಲಿಯ ಬಾಲೆ ಉಪುನಾಗ ಕೃಷ್ಣ ಇಲ್ಲಿಯ ಬಾಲೆ ಉಪುನಾಗ ಮಹಾದೇವ್ ಆರ್ ಬರ್ಪೆರಿ ಇಲ್ಲಾಗ ಕೃಷ್ಣನ್ ತೂವೆರೆಗೋಸ್ಕರ ಬಾಲ ಮುಕುಂದನ ಒಂಜಿ ರೂಪನ್ ತೂವೆರೆಗೋಸ್ಕರ ಸೊ ಮುಲ್ಪ ನಮ ತೂವಲಿ ಭಗವಂತ ಪ್ರತಿ ಒಂಜಿ ಹಂತಡ್ ಆರ್ ಒಂಜಿ ಅಭಿಜ್ಞ ಬೊಕ ಸ್ವರಾಟ್ ಅಂದ್ ಆರ್ ತುಚ್ಪೊಂದುಲ್ಲೆರ್ ಅನ್ನ ಲೀಲದ ಮುಖಾಂತರವಾದ್ ಕರೆಕ್ಟ್ ಸೊ ಒಂದ್ ಏನೇ ಕಾಲ್ ತೊಚ್ಪಾವೆರ್ ನಮ್ಮನ್ನ ಅರ್ಥ ಮಲ್ಪಾವೆರ್ ಬೊಕ ಮೂಢ ಜನಕ್ಲೆನ್ ಪಂಡ ಫೂಲಿಶ್ ಜನಕ್ಲೆನ್ ಅರ್ಥ ಮಲ್ಪಾವೆರ್ ಕಿ ಭಗವಂತ ಏತ್ ಹೌ ಗ್ರೇಟ್ ಹಿ ಈಸ್ ಕರೆಕ್ಟ್ ಆಯ್ತಾ ಬಗ್ಗೆ ಸೊ ಎಸ್ ಸೊ ಓ ಸಾರಿ ಹರೇ ಕೃಷ್ಣ ಎಸ್ ಏರಿಗಾಂಡೆಲ್ಲ ಪ್ರಶ್ನೆ ಉಂಡ ಸೊ ಒಂಜಿ ಅನೌನ್ಸ್ಮೆಂಟ್ ಉಂಡು ಏನ ಪಂಡ ಇನಿ ರಾತ್ರಿ ಮಾತಾಜಿ ಏನಜಿ ఏందిజి మాత ಹರೇ ಕೃಷ್ಣ ಎಸ್ ಸೊ ಒಂಜಿ ಅನೌನ್ಸ್ಮೆಂಟ್ ಉಂಡು ಏನ ಪಂಡ ಈವ್ನಿಂಗ್ 8 o'clock ಕ್ಲಾಸ್ ಸಚನಂ ಪ್ರಭು ಗೆತನ್ವೇರ ಅರ್ ಬೇತೆ ಬೇತೆ ಲೀಲೆನ್ ಮಾತ ನಮಕ್ ಪಂದ್ ಕೊರ್ಪೆರ್ ಅಂದ ಪಂಡಿತೆರ್ ಸೊ ಡೈಲಿ 8 o'clock ಕ್ಲಾಸ್ ನಿಕಲ್ ಮಾತೆರ್ಲ ಜಾಯಿನ್ ಆಲೆ ಬೊಕ ಇನಿದ್ ಸ್ಟಾರ್ಟ್ ಆಪುಂಡು ಓಕೆ ಸೊ ಟುಡೇ 8 o'clock ಸಚನ ಪ್ರಭು ಕ್ಲಾಸ್ ಗೆತನು ನಮ್ಮ ಪೋಸ್ಟರ್ ಬೊಕ ಲಿಂಕ್ ಇಸ್ ಸೇಮ್ ನಮ್ಮ ಪೋಸ್ಟರ್ ಬೊಕ ಟಾಪಿಕ್ ನಿಕ್ಲೆಗ್ ಶೇರ್ ಮಲ್ಪ ಓಕೆ ಒಂದ್ ನಿಮಿಷ ಹರೇ ಕೃಷ್ಣ ಏನ ಕ್ವೆಶ್ಚನ್ ಇತ್ತಂಡ ಆನಂದ ಮಾತಾಜಿ ಇದಾದ ಹೋತುಂಡೆ ಅವು ದ್ರೌಪದಿ ಪೋದು ಭೀಷ್ಮನ ಕಾರ್ ಬತ್ವೇರತ ಪಂಡ ಪಾಂಡವರನ್ನ ಕೆರ್ಪೆ ಪಂಡ ಶಪಥ ಮನ್ಪುನಾಗ ಆ ಶಪಥನು ಮನ್ಪೇರೆ ದ್ರೌಪದಿ ಪೋದು ಕಾರ್ ಬತ್ವೇರು ಅಪಗಾರ ಸುಮಂಗಳಿ ಭವನ್ ಆರು ಮನ್ಪೇರು ಆ ಪೋರ್ತರು ಅರ್ಜುನ ಎಂಚ ಧೃತರಾಷ್ಟ್ರಡ ನುದೆ ತೋಡ್ನಿ ಮಾತಾಜಿ ಸಾರಿ ದುರ್ಯೋಧನಡ ಬಾಣದ ತೋಡ್ನಿ ಆಯಿನ ಬಾನೋಲೇನು ಅವು ಲೀಲೆನ ಎಸ್ ಅಲ್ಪಲ ಕೃಷ್ಣ ಆರ್ ಅಂತರ್ಯಾಮಿ ಅಂತ ಎಸ್ ಸೊ ಏನ ಅಂಡ್ ಐನ್ ಬಾಣ ಇತ್ತಂಡತ್ತೆ ಸೊ ಕೃಷ್ಣ ರಾತ್ರಿ ಮಧ್ಯರಾತ್ರಿಗ
ಆಕ್ಚುಲಿ ಭೀಷ್ಮ ಗೆತ್ತೊಂದು ಬೊಕ್ಕ ಅರ್ಜುನ್ ಒಂದು ದುರ್ಯೋಧನ ಗೆತ್ತೊಂದ್ ಮರತ್ತೆ ಈ ರೋಲ್ಡ್ ಹ್ಯಾನ್ಗೆ ದೀಪ ಅಂದ್ ಆರ್ ಟೆಂಟೆಡ್ ದೀಪರ್ ಏರ್ನ ದುರ್ಯೋಧನನ ಟೆಂಟೆಡ್ ಮಸ್ತ್ ಅಹಂಕಾರ ಉಪ್ಪುಂಡು ದುರ್ಯೋಧನಗ್. ಸೊ ಐತ ಬೊಕ್ಕ ಆರ್ ಅಲ್ಪ ಪೋನಾಗ ದುರ್ಯೋಧನ ಮಧ್ಯರಾತ್ರಿ ಆದುಪ್ಪುಂಡು ಮೇರ್ ಕೃಷ್ಣ ದ್ರೌಪದಿನ ರೂಮ್ಗ್ ಬರ್ಪೇರ್ ಕೃಷ್ಣ ಪನ್ಪೇರ್ ಬೇಗ ಲಕ್ ಭೀಷ್ಮ ದೇವನ್ ಅಲ್ಪ ಪೋ ಅಂತ ಪನ್ಪೇರ್. ದ್ರೌಪದಿ ಪನ್ಪೇರ್ ಇಂದು ಮಧ್ಯರಾತ್ರಿಗೆ ಎಂಕ್ ಭೀಷ್ಮ ದೇವನ ಟೆಂಟ್ಗೆ ಏನಕ್ ಪೋಯರ ಪನ್ಪೇರ್ ಅತತ್ ಪೋಯಿ ಅರ್ನೋಜಿ ಆಶೀರ್ವಾದನ್ ಗೆತ್ತನ್ ಎಲ್ಲೆ ಯುದ್ಧ ಆತ ಅದಕ್ಕೋಸ್ಕರ ಮಲ್ಲಕಲ್ನ ಆಶೀರ್ವಾದ ಗೆತ್ತ ನೋಡು ಅಂದ್ ದ್ರೌಪದಿನ ಕಡ ಕೊಡುವೇರು ಕೃಷ್ಣ ಫಸ್ಟ್. ಸೊ ದ್ರೌಪದಿ ಭೀಷ್ಮ ದೇವ ಕುಲ್ಲೋಂದುಪ್ಪೇರ್ ಕಾಂಡೆ ಆಯ್ರ ಆದಿತ್ತುಂಡ್ ಸೊ ಕುಲ್ಲೋಂದುಪ್ಪೇರ್ ಅಲ್ಪ. ಸೊ ಭೀಷ್ಮ ದೇವ ಲಕ್ಕುವೇರ್ ಆಕ್ಚುಲಿ ಯಾರ್ ಗುಂಗಟ್ ಪಾಡ್ದುಪ್ಪೇರ್ ದ್ರೌಪದಿ. ಸೊ ಆರ್ ಪಿರೌಡ್ದು ಪೋದ್ ಭೀಷ್ಮ ದೇವನ ಕಾರನ್ ಪತ್ವೇರ್ ಪಿರೌಡ್ದು ಪಂಡ ಶಿ ಇಸ್ ಗೋಯಿಂಗ್ ಫ್ರಮ್ ಬ್ಯಾಕ್ ಪಿರೌಡ್ ಆರ್ ಪೋಪೇರ್ ಬೊಕ ಭೀಷ್ಮ ದೇವನ ಕಾರನ್ ಪತ್ವೇರ್. ಆದ್ರೆ ಏರ್ನನ ಒಂಜಿ ಸೈನಿಕನ ಬೊಡದಿ ಅಂದ್ ಎನ್ನದ್ ಬಿಕಾಸ್ ಅವು ಮಾತ ಜ್ಯುವೆಲ್ರಿ ಮಾತ ಪಾಡ್ದು ಪೂಜಾರ್ ಮಧ್ಯರಾತ್ರಿ. ಸೊ ಮೇರ ದ್ರೌಪದಿ ಗೊತ್ತುಜಿ ಏರ ಅಂದ್ ಬತ್ತದ ಸೌಮಾಂಗಲ್ಯವತಿ ಭವ ಅಂದ್ ಬಂತೇರ್ ಬೊಕ್ಕ ಮಿತ್ ತೂನಗ ದ್ರೌಪದಿ ಇತ್ತೆ ಪಂಡ ಅಂಡ್ ಸೌಮಾಂಗವತಿ ಭವ ಅಂದ್ ಅರೆನ್ನವರಿ ಎಲ್ಲೆ ಮುಕುಲ್ನ ಐನು ಮೇರ್ನ ಐನು ಕಂಡನಿ ಹನ ಕೆರ್ರೆ ಒಲ್ಲೆ ಇನಿ ಅನ್ನ ಆಶೀರ್ವಾದನ್ ಕೊಡ್ದು ಕೊಡ್ತೆಕಿ ನಿನ್ನ ಮಾಂಗಲ್ಯ ಉಪ್ಪಾಡು ಅಂದ್. ಸೊ ಐತ ಬೊಕ್ಕ ಅಲ್ಪಡ್ದ್ ಕೃಷ್ಣ ಅರ್ಜುನನ ಟೆಂಟ್ ಪೋಪೇರ್ ಒಂದು ಮಾತ ಆ ಒಂದು ಪುನಾಗ ಅರ್ಜುನನ ಟೆಂಟ್ ಪೋಪೇರ್ ಅರ್ಜುನ ಲಕ್ಕವೇರ್ ಲಕ್ಕ ಬೇಗ ಲಕ್ಕ ಕೃಷ್ಣನಿಗೆ ಏನು ಈತು ಬೇಗ ಏನಕ್ ಎಲ್ಲೇ ಆತ ಯುದ್ಧ ಇತ್ತ ಮಧ್ಯರಾತ್ರಿಗೆ ಏನಕ್ ಲಕ್ಕವ ಅಂತ ಬಂದು ನಿಜ ಕೃಷ್ಣ ಇಮ್ಮಿಡಿಯೇಟ್ ಆದ್ ದುರ್ಯೋಧನ ರೂಮು ಇಮ್ಮಿಡಿಯೇಟ್ ಆದ್ ಪೋ ಅಂದ್ ಬಂದ್ಪೇರ್ ದಾಯಿಗಂದು ಪನ್ಪುಜಿ ಕೃಷ್ಣ ಕೃಷ್ಣ ಪಂತಿನ ಆತ ಎಸ್ ಕೃಷ್ಣ ಪಂಪುನ ದಾದ ಮಲ್ಪ ಅಂತ ಆರ್ ಪುಪೇರ್ ಏನಲ್ಪ ದುರ್ಯೋಧನನ ಟೆಂಟ್ ಅರ್ಜುನ ದುರ್ಯೋಧನನ ಟೆಂಟ್ ಹೋದು ಅರ್ಜುನ ಅಲ್ಪ ಉಂತುವೇರು ಅರ್ಜುನ ಅಂತೂದು ದುರ್ಯೋಧನ ಚೂರ್ ಆಶ್ಚರ್ಯ ಹಾಕೊಂಡು ಏನಕ್ಕೆ ಈತ ರಾತ್ರಿಗೆ ಬೈದೆ ಅಂತ. ಸೊ ಐ ಕ್ಯಾನ್ ತಾಲಿಜಿ ಅನ್ನ ಇಂಚನೆ ಬೈದಿನಿ ಅಂಚ ಸಡನ್ ಅದಕ್ಕೆ ಕೃಷ್ಣ ಏನಪ್ಪ ಅನ್ಪೇರ್ ಭಗವದ್ಗೀತಾಡು ಯಾನ್ ನೆನಪು ಕೊರ್ಪುನ ಯಾನ್ ಮರೆವು ಕೊರ್ಪುನ ಯಾನ್ ಜ್ಞಾನನು ಕೊರ್ಪುನ ಕರೆಕ್ಟಾ. ಸೊ ಅಂಚನೆ ಕೃಷ್ಣ ಸಡನ್ ಆದ್ ಅರ್ಜುನಾಗ್ ನೆನಪು ಕೊರಿಯರ್ ಏನ ನೆನಪು ಅಂಚ ಪಾತರೊಂದು ಉಪ್ಪುನಾಗ ಅರ್ಜುನ ಪನ್ಪೇರ್ ನಿಕ್ ನೆನಪುಂಡೆ ಎಲ್ಲಿ ಉಪ್ಪುನಾಗ ಎಲ್ಲಿ ಆತ ಆಕ್ಚುಲಿ ಅಕಲ್ ವನವಾಸಕ್ ಪೋಂದ್ ಉಪ್ಪುನಾಗ ಯಕ್ಷನಕಲ್ ದುರ್ಯೋಧನನ ಮಿತ್ ಒಂದು ಮಲ್ತೇರ್ ಹಮ್ಲ ಮಲ್ದಿತ್ತೇರ್ ಯಕ್ಷ ರಾಕ್ಷಸನಕಲ್ ದುರ್ಯೋಧನನ ಮಿತ್ ಅಟ್ಯಾಕ್ ಮಲ್ದಿತ್ತೇರ್. ಸೊ ದುರ್ಯೋಧನನ ಮಿತ್ ಅಟ್ಯಾಕ್ ಮಲ್ಪುನಾಗ ಅರ್ಜುನ ಆಕ್ಚುಲಿ ಯಕ್ಷನಕಲ್ ಪೋತಿನ ಪಾಂಡವನಕಲ್ನ ಮಿತ್ ಅಟ್ಯಾಕ್ ಮಲ್ಪರ್ ಬಟ್ ಅಕಲ್ ಅಟ್ಯಾಕ್ ಮಲ್ತಿನ ಏರ್ನ ಮಿತ್ ಕೌರವನಕಲ್ನ ಮಿತ್. ಸೊ ಅರ್ಜುನ ಟೈಮ್ಡ್ ಯುಧಿಷ್ಠಿರ ಬೊಕ ಅರ್ಜುನನಕಲ್ ತೂವೊಂದಿತ್ತೆರ್ ಎಂಚ ಯಕ್ಷನಕಲ್ ಕೌರವನಕ್ಲೆ ಮಿತ್ ದಾಳಿ ಮಲ್ತೊಂದಿಲ್ಲೆರ್ ಅಂದ್ ಅತ್ತು ತೆಲ್ತೊಂದುಪ್ಪೇರ್ ಅಪಗ ಯುಧಿಷ್ಠಿರ ಪನ್ಪೇರ್ ತೆಲ್ಪೊಡ್ಚಿ ಹೋದು ದುರ್ಯೋಧನಗ್ ಹೆಲ್ಪ್ ಮಲ್ಪು ಅನ್ಪು ಪನ್ಪೇರ್. ಸೊ ಅರ್ಜುನ ಆ ಟೈಮ್ಡ್ ಯಕ್ಷನಕಲ್ನ ಅಟ್ಯಾಕ್ ಆನಾಗ ಅರ್ಜುನ ಆಕ್ಚುಲಿ ದುರ್ಯೋಧನನಕ್ಲೆನ ಯಕ್ಷರ್ದ ಬಿಡುಗಡೆ ಮಲ್ತ್ ಅಕ್ಲೆಗ್ ಹೆಲ್ಪ್ ಮಲ್ಪೇರ್. ಸೊ ದುರ್ಯೋಧನ ಮಸ್ತ್ ಖುಷಿಟ್ ಪುನಾಗ ದಾದ ಬೋಡ ಅಂಡಲ ಮಲ್ಪುಂಡು ಮನುಷ್ಯ ಕರೆಕ್ಟ್. ಸೊ ಆಯ್ ಪನ್ಪೆ ನಿಕ್ ದಾದ ಬೋಡ ಅವನೇ ಅನ್ಕೊರ್ಪೆ ಅಂದ್ ಪನ್ಪೆ. ಸೊ ಬಟ್ ದುರ್ಯೋಧನ ಪನ್ನಾಗ ಯುಧಿಷ್ಠಿರ ಪನ್ಪೇರ್ ಇತ್ತಕ್ಕೆ ನೋಡ್ಚಿ ಸೊ ಅರ್ಜುನ ಪನ್ಪೇರ್ ಇತ್ತೆ ಅನ್ಕೇನುಜಿ ಫ್ಯೂಚರ್ಡ್ ಯಾನ್ ಕೇನ್ವೆ ನಿಕ್ ಅನ್ಪನಾಗ ಇತ್ತೆ ಅವ್ ಟೈಮ್ ಮಧ್ಯರಾತ್ರಿ ಉಪ್ಪುನಾಗ ಅರ್ಜುನಾಗ್ ಸಡನ್ ಅದ್ ನೆನಪ್ ಬರ್ಕೊಂಡು ನೀ ಪಂದಿತ್ತಾತ ಎಂಕ ವರದಾನ ಕೊರ್ಪಾಯ ನಂಡೆಲ್ಲ ವಂಜಿ ಕೊರ್ಪಾಯ ಅನ್ಕೇನು ನಂದ್ ಎಂಕಿತ್ತೆ ಕೊರು ಅನ್ಪಂತ. ಸೊ ದುರ್ಯೋಧನಾಗ ಶಾಕ್ ಆಪುಂಡು ಇತ್ತೆ ದಾದಕೇನು ಅಪ್ಪ ಎಂಬ ಅಂತ. ಸೊ ದಾಲ ತೋಜುಜಿ ಜಸ್ಟ್ ಅವ್ ಐನು ಬಾಣ ಓ ಭೀಷ್ಮ ದೇವೇರ್ ಶಪಥ ಮಲ್ದುಪ್ಪೇರತ್ತೆ ಯಾನ್ ಕೆರ್ಪೆ ಒಂದ್ ಐನು ಬಾಣಡ್ದು ಅಂದ್ ಅವು ತೋಜುಂಡು ಅರ್ಜುನಾಗ್ ಗೊತ್ತಿಪ್ಪುಜಿ ಅವ್ ಬಾಣಡ್ ಶಕ್ತಿ ಉಂಡು ಭೀಷ್ಮ ಮಲ್ತಿನ ಬಾಣ ದಾಲ ಗೊತ್ತಿಪ್ಪುಜಿ ಓಕೆ. ಅವ್ ಐನು ಬಾಣ ಮಾತ್ರ ತೋಜುಂಡು ತುಲೆ ಏತೊಂಜು ವಸ್ತು ಇತ್ತುಂಡ ಅಲ್ಪ ಅರ್ಜುನಾಗ್ ದಾಲ ತೋಜುಜಿ ಅವು ಐನು ಬಾಣ ಮಾತ್ರ ತೋಜುಂಡು ಒಂದು ಮಾತ ಕೃಷ್ಣ ಮಲ್ತಿನ. ಸೊ ಕೃಷ್ಣ ಅವು ಐನು ಬಾಣ ಕೊರು ಅಂದ್ ಅರ್ಜುನಕ್ಕೆ ಏನ್ ದುರ್ಯೋಧನಾಗ್ ಶಾಕ್ ಆಪುಂಡಿತ ಪಂಡಿತ್ ಕೂಡ್ಲೆ ಕ್ಷತ್ರಿಯ ಕೊರೋಡೆ. ಸೊ ಕ್ಷತ್ರಿಯ ಧರ್ಮ ದುರ್ಯೋಧನ ಅವೆನ್ ಕೊಂಡು ಬಿಡ್ಪೇರ್ ಎರಿಗ ಅರ್ಜುನ ವಾಪಸ್ ಟೆಂಟ್ ಹೋಗ್ಬೇರ್ ಅದಕ್ಕೆ ದಾಲ ಗೊತ್ತಿಜಿ
ಬೊಕ ಇಮ್ಮಿಡಿಯೇಟ್ ಆ ದುರ್ಯೋಧನ ಭೀಷ್ಮದೇವನ ಟೆಂಟ್ ಬರ್ಪೇರು ದ್ರೌಪದಿ ಆಲ್ರೆಡಿ ಪೋದುಪ್ಪಲ್ ಭೀಷ್ಮದೇವಲ್ ಆಲ್ರೆಡಿ ತೆಲ್ ತಗೊಂಡುಪ್ಪೇರಾರ್ ದುರ್ಯೋಧನಗ್ ಶಾಕ್ ಆಪುಂಡು ಭೀಷ್ಮದೇವರಿದಾಯ್ ತೆಲ್ ತೊಂದುಲ್ಲೆರ್ ಆರ್ ಪನ್ಪೇರ್ ಆರ್ಕೆ ಏನ್ ಮೇರು ದಾದಾ ಒಂದುಂಡಿತ್ತೆ ಇತ್ತೆ ದ್ರೌಪದಿ ಬತ್ತ ಆಶೀರ್ವಾದನ್ ಗೆತ್ತೊನ್ಯರೆ ಅಲ್ಪಡ್ದು ಅರ್ಜುನ ಬಾಣನ ಗೆತ್ತೊಂದು ಪೋಯೆ ದಾದಾ ಒಂದುಂಡು ಅಂದು ತೂನಾಗ ಪಿದಾಯಿ ಏರುಲ್ಲೇರು ಕೃಷ್ಣ ಟೆಂಡ ಪಿದಾಯಿ ಉಂತುದು ತೆಲ್ತೊಂದುಲ್ಲೇರು ಭೀಷ್ಮದೇವಂತೂದು ಸೊ ಒಂದು ಮಾತ ತೂನಾಗ ಭೀಷ್ಮದೇವೇರ ಅರ್ಜುನಕ್ ಪನ್ಪೇರು ದುರ್ಯೋಧನಕ್ ಪನ್ಪೇರು ಒಂದು ಮಾತ ಕೃಷ್ಣ ಮಲ್ತಿನ ದಿಸ್ ಇಸ್ ಆಲ್ ಬಿಕಾಸ್ ಆಫ್ ಕೃಷ್ಣ ಒಂದು ಯುದ್ಧಲ ಒಂದುಂಡು ಕೃಷ್ಣನ ಇಚ್ಛೆಡ್ದು ಕೃಷ್ಣನ ಇಚ್ಛೆ ಇಜ್ಜಿನ ದಾಲ ಅವರ ಸಾಧ್ಯ ಇಜ್ಜಿ ಅಂದ್ ಅವು ಬೋಡಾಂಡ ಬ್ಯಾಡ್ ಅವಡ್ ಆರ್ ಗುಡ್ ನಮ್ಮ ಎಡ್ಡೆ ಅನ್ನಾಗ ಪನ್ಪ ಅವು ದೇವೇರ್ ಮಲ್ತಿನ ಅಂತ ಕರೆಕ್ಟಾ ನಮಕ್ ಎಡ್ಡೆ ಸ್ಯಾಲ್ರಿ ತಿಕ್ಕುನಾಗ ಎರ್ನಾಡೆಲ್ಲ ಮದಿಮೆ ಆನಾಗ ನಮ್ಮ ಎಸ್ಪೆಷಲಿ ನಮ್ಮ ಜೋಕುಲ್ನ ಮತ ಮದಿಮೆ ಆನಾಗ ಕೃಷ್ಣ ಮಲ್ತಿನ ಎಡ್ಡೆ ಅವಾರ್ಡ್ ಅಂತ ಬಟ್ ನಮ್ಮ ಬ್ಯಾಡ್ ಟೈಮ್ಸ್ ಬಂದಾಗ ನಮ್ಮ ಮತ ನಮ್ಮ ಬಿಸ್ನೆಸ್ ಹಾಳಾನಾಗನ ದಾದಂಡೆಲ್ಲ ಫ್ಯಾಮಿಲಿ ಅಂಚಿಂಚಾನಾಗ ನಮ್ಮ ಪನ್ಪ ಒಂದು ಏನೆ ಕಾಂಡ್ ಒಂದು ಎಂಚಿನ ಕಾಂಡ್ ಅಂದ್ ಸೊ ಅವಳ ಕೃಷ್ಣನೇ ಮಲ್ತಿನ ಬಟ್ ಏನಕ್ಕೋಸ್ಕರ ನಮಕ್ ಎಡ್ಡೆ ಅವರಿಗೋಸ್ಕರನೇ ಕೃಷ್ಣ ಮಲ್ಪುನ ಸೊ ತುಲೆ ಭೀಷ್ಮದೇವರ ಎನ್ನಲ್ಲಿ ಇರ್ತಂಡು ಒಂದ್ಸದ ಹಾಯ್ಗ್ ಮಲ್ತಿರ್ ಕೃಷ್ಣನ ಅದೇ ಗೊತ್ತಿತ್ತು ನಾರ್ ಪನ್ಪೆರೆ ದುರ್ಯೋಧನಡ ಒಂದು ಕೃಷ್ಣ ಮಲ್ತಿನ ಆ ಟೈಮ್ ದಟ್ ಈಸ್ ದ ಟೈಮ್ ದುರ್ಯೋಧನ ಪನ್ಪುನ ಈತ ಸಮಯ ಅಂಟುಲೆ ಅರೆ ಶಾಂತಿ ಸಂದೇಶ ಗೆತ್ತೊಂದ್ ಪೋತು ಅವು ಮಲ್ತದೊಂದು ಮಲ್ತದ ಏನ ಮಲ್ಪೆರೆ ಯುದ್ಧ ನುಂತಾವೆರೆಗೋಸ್ಕರ ಈತ ಮಲ್ತಿದ್ಲ ದುರ್ಯೋಧನ ಮಂಡೆಡ್ ಪೋತು ಚಿಕ್ಕಿ ಕೃಷ್ಣ ಭಗವಂತ ಅಂತ ಇನ್ನೊಂದಿತ್ತ ಕೃಷ್ಣ ಮಾಯಾವಿ ಅಂತ ಇತ್ತೆ ಒಂದು ಟೈಮ್ ಆಯ ಭೀಷ್ಮಡಕೇನ್ವ ಕೃಷ್ಣ ಭಗವಂತನ ಕ್ವಶನ್ಕೇನ ಭೀಷ್ಮದೇವ್ ತೆಲ್ಪೇರ್ ಈತ ಸಮಯ ಹಿಡ್ದು ನಮ್ಮ ಮಾತೆರ್ಲ ಕುಲ್ಲುದು ಅವನ್ನೇ ನಿಕ್ ಪನೊಂದಿತ್ತ ಈತ ಮುಟ್ಟ ಅರ್ಥ ಆಗ್ತಜಿ ಇತ್ತಕ್ಕೆ ಏನೊಂದಿಲ್ಲ ಕೃಷ್ಣ ಭಗವಂತನ ಅಂದ್ ಏನ ಅಂದ್ ಪನ್ಪುನ ಸೊ ಅವೆನ್ ಏನ ಪನ್ಪುಲಿ ನಮ್ಮ ಏನ ಪಂಡ ಕೃಷ್ಣ ಸ್ವರಾಟ್ ಈ ಸೆಲ್ಫ್ ಇಂಡಿಪೆಂಡೆಂಟ್ ಹರೆಗೆ ಏನಲ್ಲ ಬಡ್ಸ್ಯಾರ್ ಪರಮಾತ್ಮ ಅದ್ ಪ್ರತಿ ಜನ ಹಾರ್ಟ್ ಉರ್ಲೇರ್ ಏನೆಲ್ಲ ಟಾಪ್ ಸೀಕ್ರೆಟ್ ನಮ್ಮ ಏರೆಡೆಲ್ಲ ಪನ್ಪುಚಿ ಎನ್ನ ಉಲೈ ಮಾತ್ರ ಉಂಡು ಬಟ್ ಕೃಷ್ಣಗ್ ಆಲ್ರೆಡಿ ಗೊತ್ತು ಸೊ ಕೃಷ್ಣ ಕ್ಯಾನ್ ಡೂ ಎನಿಥಿಂಗ್ ನಮ್ಮ ಮಾತ ಐಕೋಸ್ಕರ ಒಂಜಿ ಕೊಡಿಟ್ ಒಂಜಿ ಪರ್ಪಟಡ್ ಪ್ರಭುಪಾದ್ ಭಾವತಡ್ ಬರಪೆರ ದ ಪ್ಲಾನ್ ಅಂಡ್ ದ ಪ್ಲಾನ್ ಮೇಕರ್ ಪ್ಲಾನರ್ ಅಂಡ್ ದ ಪ್ಲಾನ್ ಬೋತ್ ವಿಲ್ ಬಿ ಡೆಸ್ಟ್ರಾಯ್ಡ್ ವಿತ್ ದ ಟೈಮ್ ಬರಪೆರ್ ಏನ ನಮ್ಮ ಪ್ಲಾನ್ ಮಲ್ಪ ಸೀಕ್ರೆಟ್ ಪ್ಲಾನ್ ಮಲ್ಪ ಅಂಚ ಮಲ್ಪುಗ ಇಂಚ ಮಲ್ಪುಗ ಅಂದ್ ಅಂಡ್ ದ ಪ್ಲಾನರ್ ಏರ ಪ್ಲಾನ್ ಮಲ್ತೊಂದುಲ್ಲರ್ ಬೋತ್ ವಿಲ್ ಬಿ ಡೆಸ್ಟ್ರಾಯ್ಡ್ ಒಂಜಿ ದಿನ ರಡ್ಲ ಸೈಪುಂಡು ಅವು ಪ್ಲಾನ್ ಲ ಸೈಪುಂಡು ಪ್ಲಾನರ್ ಲ ಸೈಪೆ in the due course of time Prabhupada avenna barapper because the main planner here who is the real planner Krishna so ulpana matuvali yes, thank you Mataji Hare Krishna Mataji. thank you Hare Krishna Mataji. Hare Krishna.